ನಲಿಪುನಾಗ ಬಲನಲಿಪು ಬೇಗ ನಲಿಪುನಾಗ ಬಲನಲಿಪು ಬೇಗ. ಉಚ್ಚುಳು ಎಂಕ್ಲ ಹಾ. ಪಂಡದಿ ಗೊತ್ತೋಡದು. ನೀ ನಾಗೇಶಿ ಯಾನು ಉರಗೇಶಿ ಕಣ್ಣು ಬಿಟ್ಟಿರ ಆಯ್ತು ಮುರಣಿ. ಯಾ ಯಾನ್ ಐಟೆ ಪೋಂದು ಪುನಗ ಏರಾರಿ ಪೋದು ಅಣ್ಣೇರ ಬಲೆ ಅಲ್ಪ ಉಚ್ಚು ಬೈದು ನಿನ್ನ ಒಂಜಿ ಪುಂಡಿ ಮಂಜಲ್ದ ಪೊಡಿ ಕೊಂತು ಪುಸ್ತಕ ದಕ್ಕನೆ. ಎಂಚ ಬಾಯ ಬೊಕ? ಅಂಚಿನ ಮೂಜಿ ದಿನ ಕಣ್ಣು ಬುಡಿಯರೆ ಆತು. ಆತ. ಬೊಕ್ಕ ಅಂಚೆ ತಾನು ರಜೆ ಅಲ್ತದ ಕುಡೆಟ್ಟೆ ಇತ್ತು. ಆಯೇ ಪರಪುನ ಉಚ್ಚುನು ಪತ್ತದ ಬದುಕುನ ಬಿರಿಬಿರಿ ನರಮಾನಿ ಆಯೇ ಊರುಡು ಬಲಿಪುನ ಉಚ್ಚುಲೆ ಬಾಲಕ ಕಂಟಕ ದಾಮಾನಿ ಪುಂಗಿತ ಭೀಮೆ ಪುಂಗಿತ ಭೀಮೆ ಪತ್ತಿನ ಪುಂಗಿತ ಭೀಮೆ. ನಿನ್ನ ಇಲ್ಲದಲ್ಪ ಮೀನಿ ಉಚ್ಚು ಮೀನಿ ಆಂಜಿದನ. ಬತ್ತಿ ಸತಿಗ ಗೊತ್ತಾಯ್ನ ಅವಳಿ. ಗೊತ್ತಾವಂದ ಬಕ್ಕಡತ್ತಿಂದ ಇತ್ತವಂತೆ ಮಾಜಿದನು ಪತ್ತ ಪತ್ತ ಪತ್ತದು ಗರುಡ ರೇಖೆ. ಹಾ ಮಾಜುಂಡತ. ಹಾ ದುಂಬು ತೂತೋಡು ಈತ ದಪ್ಪ. ಆಯ್ನ ಪತ್ರ ಬಾರ್ದು ಆಯ್ತ ಕೂಲಿಗೆ ಎತ್ತದು ಆಯ್ತ ಇಸಗೆ ಎತ್ತದು. ಇಂದೇ, ದುಡ್ಡು ಮಾಮು, ಮಾಮು, ಇಂದೇ. ಏರಿಯ ಮಾಮು ಏರಿ. ಆ ಆ Yaksha Telike. This program is sponsored by Northern Sky, JV Building opposite Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಗಜಮುಖನ ನಿನ್ನ ಪಾದವ ನಿನೆವೆ ಗಣಪ ಆ ಆ ಆ ಆಯ್ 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 ಆ. ಗಜಮುಖ ನಿನ್ನ ಪಾದವ ನೆನೆವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ಪಾದವ ನೆನೆವೆ ಗಜಮುಖನ ನಿನ್ನ ಪಾದವ ನೆನೆವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ಗಜಮುಖ ನಾ ನಿನ್ನ ಪಾದವ ನೆನೆವೆ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ನಿಜವಾಗಿ ಕರುಣಿಸೋ ವರಗಳ ಪ್ರಭುವೇ ಗಣಪ ಗಣಪ ಆ ನೆನೆವೆ. ಪುಂಚ ತೆಲೆದಿನಿ ಬೈದೆರು ಪಂಚವರ್ಣದ ಮಳ್ಳಿಡು ಪುಂಚ ತೆಲೆದಿನಿ ಬೈದೆರು ಪಂಚವರ್ಣದ ಮಳ್ಳಿಡು ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವಿರೇ ಉಚ್ಚಯ ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವಿರೇ ಉಚ್ಚಯ ಅಲಿಪೂನಾಗ ಬಲನಲಿಪು ಬೇಗ. ಆ ಬಲನಲಿಪು ಬೇಗ. ಪುಂಚ ತಿಳಿದಿನಿ ಬೈದಿರೈ ಪಂಚವರ್ಣದ ಮಣ್ಣಿಡೈ, ಪುಂಚ ತಿಳಿದಿನಿ ಬೈದಿರೈ ಪಂಚವರ್ಣ ಮಣ್ಣಿಡು, ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವಿರೇ ಉಚ್ಚಯ. ಆ ಎಂಚಿ ವಿಸ್ಮಯ ತುಳುವ ನಾಡುಡೆ ನಾಗದೇವಿರೇ ಉಚ್ಚಯ. ನಲಿಪು ನಾಗ ಬಲನಲಿಪು ಬೇಗ, ನಲಿಪು ನಾಗ ಬಲನಲಿಪು ಬೇಗ, ಬಲನಲಿಪು ನಾಗ ಬಲನಲಿಪು ಬೇಗ, ಆ ನಲಿಪು ನಾಗ ಬಲನಲಿಪು ಬೇಗ. ನಲಿಪು ಪಣೊಂದುಲ್ಲ, ಜೆತ್ತು ಪುಡಿಯರೊಂದುಲ್ಲ. ಏನಾಡ್ದು ಬಲ್ಲಿ ನಿಕ್ ದಾನೆ ನಿಕ್ ಒಂಜಿ ಪಿದಾಡ್ನ ಪೊರ್ತಂದು ಅವಳು ಪುಂಚೋಡು ಪುಂಚೋಡ್ಲ ನಿನ್ನ ಉಪದ್ರ ಮೂಲ ಮುಲ್ಲ ಬತ್ತ ಉಪದ್ರ. ನಿಕ್ಲೇನಿ ಏತ್ ಸರ್ತಿ ಬನೋಡು ಪಿದಾಡು ಪಿದಾಡು, ನೀ ಏತ್ ಬೊಬ್ಬೆ ವಾಡಿ అని ಎನ್ನ ದೊಂಡೆದ ಪಾಸೆ ಆಜಿಂది. ಮದ್ವೆ ಆಗತ್ತೆ ಎಂಕ್ಲನ ಬೇಲೆಂದು ಬೇತೆದ್ಯಾ ಹುಚ್ಚುಳು ಎಂಕ್ಲ. ಹಾ ಪಂಡದಿ ಗೊತ್ತೋಡ. ನೀ ನಾಗೇಶಿ ಯಾನು ಉರಗೇಶಿ. ಓ ಎಂಕ್ಲ ಒಟ್ಟುಗುಪ್ಪುನು ಎಲ್ಲಿ ಹಿಡ್ದಲ ಒಟ್ಟುಗು. ಒಂಜಿ ಇಲ್ಲ. ಒಂಜಿ ಒಂಜೆ ಇಲ್ಲಲ್ಲ ಅಂದ್ ಒಟ್ಟುಗು. ಅಂಚ. ಒಂಜಿ ಕುಡೆಟ್ಟುಪ್ಪು ನಾ ಯಾಪೇದ ಪುಡೆಟ್ಟುಪ್ಪು, ನಾನು ಈಪೇದ ಕುಡೆಟ್ಟುಪ್ಪು ಅಂಚ. ಬಾರಿ ಬೇಜಾರ ಬೇರೆ. ಕಪ್ಪ ಏನಕ್ಕ? ಕಪ್ಪ ಏನಕ್ಕೆ ಬೇಜಾರತ್ತೆ, ಕಪ್ಪನೆಲ್ಲ ಬೊಲ್ದಾವ ಎಂಬೊಕ್ಕ ಎಂಕ್ಲೆಗ್ ಬೇಜಾರ ಇಕ್ಕು ಗೊತ್ತಿಲ್ಲ. ಹುಚ್ಚುಲೇನು ಗೆನ್ಪು ಜೇರಿರಲ್ಲ ಅಂದ್. ಮರ್ಯಾದಿಜ್ಜಿ. ಮರ್ಯ ಚೂರ್ಲ ಮರ್ಯಾದಿಜ್ಜಿ ಪನಿಯಾರ ಬೇರೆ. ದಾದ ಮರ ಪನವ. ಅಂಚತ್ತಿಯೇ. ಆ? ಹುಚ್ಚುಲೆಗ್ ಎಂಕಲ್ನ ಬೇನೆ ಎಂಕ್ಲ ಎರಡ ಪನ್ನೊಣ್ಣು. ಎಂಕ್ಲೆಗ್ ಆ ಮರ್ಯಾದೆ ಗೊತ್ತುಂಡಿ. ಓಳು? ಮಾತಾದಿಕ್ಕಿಡ್ಲ. ಅಂದ. ಒಯ್ಕ್ ಮರ್ಯಾದೆ. ಒಯ್ಕ್. ಎಂಕಲ್ನ ಪುದಾರ್ಗ್ಲ ಎಂಕಲ್ನ ಚಿತ್ರೋಗ್ಲ ಮಾತ್ರ ಮರ್ಯಾದೆ, ಜುವದ ಹುಚ್ಚು ಮರ್ಯಾದೆ ಇಜ್ಜಿ. ಏರ್ಲ ಗೆನ್ಪು ಜೇರು. ಏರ್ಲ ದಾಲ ಪ್ರಯೋಜನನೇ ಇಜ್ಜಿ. ಅತ. ಅಂತಂದು ಕಾಸು ಮನ್ಪರ ಮಾತೆರ್ಲ ಎಂಕ್ಲೇನ್ ಉಪಯೋಗ ಮಲ್ತೊಂದಿರತ್ತೆ. ಬೊಕ ಕೆಲವು ದಿಕ್ಕಡ್ ಮುರ್ಗಾಲ ಇಟ್ಟು ಕನ್ನಡದವಲ ಎಂಕ್ಲೇನ್ ಪಾಡ್ದು ತೋಜವನ್ ಜೋಕ್ಲಿಗೆ ಹುಚ್ಚು ಹುಚ್ಚು ನಾಗಪ್ಪೆ ನೂತಯ್ಯ ಕೊರು ಹೋದು ಹುಚ್ಚು ತುಲ. ಕಾಸಾಯ್. ಕಾಸಾಕ್ಲಿ. ಎಂಕ್ಲೆಗ್ ಒಂಜಿ ಕೆತ್ತಿ ಅಲ್ಲ ಹೊರ್ಪೆರ. ಇಂಚಿನ ಕೆತ್ತಿಗೊರಿಯರಿ ಅಂಗನವಾಡಿ ಗೊತ್ತಿಲ್ಲ ಕೆತ್ತಿ. ಸುಳ್ಯದ ಹುಚ್ಚ ಕೆತ್ತಿ. ಒಂಜಿ ಕೆತ್ತಿ. ಅಂಚ ಬುಕ್ಕ ಎಂಕಲ್ನ ಒಂಜಿ ಅವಸ್ಥೆ ತುಲಿ ಮಾತ ಕೆಲವು ದೇವಸ್ಥಾನಗಳು ಉಂಡು, ಮಾತ ಮಲ್ಲ ಮಲ್ಲ ದೇವಸ್ಥಾನಗಳು ಲಕ್ಕ ಕುಲ್ಲು. ಓ ಹುಚ್ಚು ಕುಲ್ಲೇರಾಂಬಳ. ಅಂತ ಅಂತ ಅವು ಎಂಕಲ್ನ ಎಂಕಲ್ನ ವ್ಯವಸ್ಥೆ ಉಂಡು ಅಂಚ. ಮಲ್ಲ ಮಲ್ಲ ದೇವಸ್ಥಾನಗಳು ಉಂಡು. ದೇವಸ್ಥಾನಗಳು ಮಾತ ಎಂಕಲಿನ್ ಪುದಾರಡೆ ಎಂಕಲ್ನ ಉಪ್ಪುನತೆ. ಅಂದಪ್ಪ. ಅಂದೆ. ನಾಗದೇವರ ಸಾನ್ನಿಧ್ಯ. ಸಾನ್ನಿಧ್ಯ ನಾಗದೇವರ ನಾಗರ ಬಣ್ಣ ಎಂಕ್ಲ ಒಂಜಿ ಐಟ್ ಒಂಜಿ ತುಯ್ಯ ಎಂಕ್ಲಿಗೆ ಪೋಯರೆ ಆಪುಂಡ. ಇತ್ತೆ ಮಾತ ಒಡೆ ಮುಟ್ಟ ಎತ್ತದನ್ನು ಗೊತ್ತುಂಡಿ. ದಾನೆ? ಮಲ್ಲ ಮಲ್ಲ ನಾಗ ಬಣ್ಣ ಉಲಾಯಿಡ್ ಮಾತ ಇನ್ನು ಮಾತ ಆತಂದು ಮಾಲ್ತದೆ ಎಂಕ್ಲೆ ಪೋಯರೆ ಆಪುಜೆ ಎಂಚಿ ಪೋಪುಂಡ್ಲ. ಅತ. ಬೊಕ್ಕ ಅವು ಉದ್ಧಾರಣ ತಮಾರೆ. ಎಂಚಿನ ಉದ್ಧಾರಣ ಮಾತ್ರ ಎಂಕ್ಲ ಪೋಡತಿ ಎಂಕ್ಲ. ಜೀವ ಉದ್ಧಾರ ಮಲ್ಪೊಡ್ಚು. ಅತ್ತಂಬ್ಯ ಈ ಸರಿ ಯೋಚನೆ ಅಲ್ಪ ಮುಗುಳು ಉದ್ದಾರಣೆ ಎಂಚಿನ ಅಲ್ಪಡಿ. ಎಂಚಿನ? ನಿಜವಾದ ನಮ್ಕ್ ತಂಪು ಓಡಾಯ್ನ ನಾಗೆ ಬಂಡ ತಂಪುದ ಜಾಗ. ಉಡುಪೋಡು. ನಮ್ಕ್ ಸುತ್ತ ನಾಲು ಮರ ನಡ್ದು ಐತ ಉಳೈದಾಲ ಒಂದು ಪಕ್ಕಿಲು ಬರಂದಿಲ್ಲ ಕೊಂಚ ಬಲೆ ಕಟ್ಟದು ನಂದು. ಅಂದು. ಮುಕುಳು ಆ ಕಲ್ಲನ್ನು ಕೊಣತ್ತದು ಐಕ ಆ ಖಾರದ ಪೊಡಿని ಮೆತ್ತಾದು ಪೊಯ್ಯೇನು ಮೆತ್ತಾದು ಅಂಚಿದ್ದು ಉಳೈ ದಮ್ಮು ಅಟುಂಡಿಟ್ಟು ಏರೆಗ ಎಂಕ ಕಣ್ಣು ಬಿಟ್ಟಿಯರ ಆಯ್ತು ಮುರಣಿ. ಮುಗ. ಯಾ ಯಾನೈಟೆ ಪೋಂದು ಪುನಗ ಏರಾರಿ ಪೋದು ಅಣ್ಣೇರ ಬಲೆ ಅಲ್ಪ ಹುಚ್ಚು ಬೈದು ನಾನು ಒಂಜಿ ಪುಂಡಿ ಮಂಜಲ್ದ ಪೊಡಿ ಕೊಂಡು ಪುಸ್ತಕದಕ್ಕನೆ. ಎಂಚ ಬಾಯ ಮುಖ. ಅಂಚಿನ ಮೂಜಿ ದಿನ ಕಣ್ಣು ಬುಡಿಯರೆ ಆತು ಜಂಟಿ. ಆತ. ಬೊಕ್ಕ ಅಂಚೆ ರಜೆ ಅಲ್ತದ ಕುಡೆಟ್ಟೆ ಇತ್ತು ಮೂಜಿ ದಿನ ಬೊಕ್ಕ. ಈ ಅವ್ವನ್ಪ ಮುರಾಣಿ ಅಲ್ಪ ನಾಗಬಣ್ಣ ತಲ್ಪ ನಮ್ಮ ಯಾನು ಕುಳ್ಳು ಅಲ್ಪ ಮಿತ್ತು ಕಲ್ಲು ಬರ್ತದೆ ಕಲ್ಲುಗೆ ಪೇರು ಮೈತದ ಪದಾನ ಪೇರು ಮೈತೇರು ಪರಿಯರ ಅಪ್ಪಣೆಂಕ್. ನಂದು ಒರೋಣಿ ಓಡೆ ಬರ್ಪುಂಡು. ಆ ಮುಗುಳು ಕಲ್ಲುಗ ಮೈತನು ಸೀದಾ ಐತೆ ಪೋಯಿನ ಈ ಪೇರು ಮೈತದ ಮುಗುಳು ಮಂಜಲ್ ತವಡಿ ಬಿರ್ಕದ ಪೋಯರ ಒಂತೆ ಬಿಡ್ತಾನೆ ಪಿಜಿನತ್ತ. ಉಂದ. ಬುಕ್ಕ ಹಾ, ಹಾ. ಪಿಜಿನ ಬತ್ತದ ಎಂಕ್ ಪುಡೇರು ಪುಡೇರ್ದು ಸಾಕಾತ್ರಿಂದ. ಹೌದಾ? ಯಾರು ಬುಕ್ಕ ನಮ್ ನಾಲ್ ದಿನ ಬನಕ್ ವೈದಿನ್ನೇಜ್. ಅಂದೆ. ಯಾ ಬರೀತು. ಅಂದೆ. ಏರೆಗ ಉಪದ್ರ. ಇತ್ತೆ ಇತ್ತೆ ಬಾರಿ ಬೇಜಾರಾಯ್ತು ಹೋಗ್ ಗೊತ್ತುಂಡಿ ಪುದಾರಾಲ್ ಮಲ್ಪುನ ತೆಂಕಲು. ಎಂಚ ಎಂಚ? ಮಾತೆಟ್ಲ ಅವಿ. ಹಾ. ಇತ್ತೆ ಒಂಜಿ ತುಲೆ ಬೈಯಾಡು ಉರುವಾಪನ ಬಂಡದ ಒಂಜಿ ತುಲೆ ಮಾತೆಟ್ಲ. ಮಾತೆಟ್ಲ ಉಚ್ಚು ಒಂಜೆಟ್ ಉಚ್ಚು ಬತ್ತನ ಉಚ್ಚು ನಾಗಿನಿಗೆ ರೋಗಿನಿಗೆ ಓಂಗಿನಿ ಮಾತೆಟ್ಲ ಅವುವೆ ಒಂಬರ ಹಿಡ್ದು ಪತ್ತಾರೆ ಮುಟ್ಟ ಪತ್ತಾರೆ ಹಿಡ್ದು ಪತ್ತೊಂಜರೆ ಮುಟ್ಟ ಇಂಕೋರ ಇಂಚಿನ ಪನ್ಪುನ ಅರ್ಥ ಆಯ್ತು ಅಂದು ಉದಾರು ನಾಗಿ ಒಂಜೆಟ್ ನಾಗಿನಿ ಐನು ತುತು ಬುಕ್ಕೊಂಜೆಟ್ ಓಂಗಿನಿ ಬುಕ್ಕೊಂಡೆ ಕೊಂಜೆಟ್ ಲಾಗಿನಿ ಅದ. ಒಟ್ಟು ಎಂಕಲ ಮರ್ಯಾದೆ ದೆತ್ತೀನಿ ದೆತ್ತೀನಿ ಅಂತೆ ಆಟೋಡ್ಲ ಎಂಕ್ಲನೇತ ಅದ. ಆಟೋಡು ಐಟ್ಲ ಆ ಜನ ಸುರತ್ ಕಾಲದಂಜಿ ರವಿಕುಮಾರ್ ನುಂಡು ಆ ಜನಕ್ಕೂ ಎಂಕ್ಲೇನ್ ಬುಡ್ದು ಬೇತೆ ಕತೆ ನೀರು ದಿಕ್ಕುನ್ನೇ ನಾಗನ ನಾಗ ತಂಬಿಲ ನಾಗರ ಪಂಚಮಿ ಬನತ್ತ ಬಂಗಾರಿ ಐದು ಅನ್ಬು ಕೋರ ತಿಕ್ಕನರ ರಡ್ಡು ಬೆಚ್ಚಾತೇನೆ ನನ್ನ ನಾಗನ್ ಮಾತ ಚೂರು ಮಲ್ಪಲಿ ಎಂಕ್ಲೆಗ್ಲ ಬೇಜಾರಾಪುಂಡು ಮಿತ್ತ ಅರೆಡ ಪಾತ್ರ ತತ್ತುನ ಆ ಮುರಾಣಿ ರಂಜಿ ರಡ್ಡು ವರ್ಷ ತುಂಬ ಐದು ಬೊಕ್ಕ ಬಗತ್ತೇರ ಅರ್ಲ ಐದು ಬೊಕ್ಕ ಬಂಗಾರ ಬಾಲೆ ಬೊಳ್ಳಿದ ಬೊಳ್ಗೊಡೆ ಇಂಚ ಬಾರ್ದು ಸುರು ಮಲ್ತದೆ ಇತ್ತೆ ಬರ್ಪೇರ್ಸ ಕೂಡ ನಾಗನ ಆಯ್ತಾಡೆ ಬರ್ರಂಡಿಗೆ ಬಂತೇರಂಡ ಅಂದ ಅಂದ ಬಾರಿ ಬಂಗ್ನ. ಬಂಗ ಅವು ತುಳುನಾಡದ ಆರಾಧನೆ ತ ಆ ಅಂದೆ ಅವು ಈರ್ ಪನ್ನೆಡ್ಡ ಬೇರೆ ಎಂಕಲ ಆರಾಧನೆ ಈ ಬಿಡ್ತಿ ಜಾಗ ಏರ್ನ ಏರ್ನ? ಏರ್ನ ಎಂಕ್ಲನ ನಾಗ ನಾಗನ ಭೂಮಿ ನಾಗ ಭೂಮಿ ನತ್ತ ಬುಕ್ಕೊಂಜಿ ಸೇವೆ ಗೊತ್ತುಂಡಿದೆ ಸುಲಿ ಎಂಕಲ ಪುದಾರ್ ಬೇತೆ ಬೇತೆ ಪುದಾರ್ ಮಲ್ತದೆ ಬೇತೆ ಬೇತೆ ನಮ್ಮಿಂದ ಪೂಜೆ ಮಲ್ತದೆ ಐಟ್ ಎಡ್ಡೆ ಆಪುಂಡು ಆಲ ಆಪುಂಡು ಗೊತ್ತುಜ್ಜಿ ಎಂಕ್ಲೆಗಂತೂ ಉಪದ್ರ ಆಪುಂಡು ಈರ್ ತುಳಿ ತುಳುನಾಡ್ ಎಂಕಲ್ನ ಪುದಾರ್ಡ್ ಏತ್ ಪೂಜೆ ಲಾಪ ಜನ ಅಂದೆ ಒಂಜಿ ಮದಿಮ್ಮೆ ಆಯ್ಚಿನ ಎಂಕ್ಲೆ ಬರಕ್ಕೆ ಅನ್ಪಿರು ಅಂದ ಐಡ್ದು ಬೊಕ್ಕೊಂಜಿ ಬಾಲೆ ಆಯ್ಚಿನ ನಾಗಾಗು ದೇವೇರಿಂದ ಮಾರಾಯ ಅಂದ್ ವಿಷಯ ಅಂದ ಅಂದು. ದೇವರಿಂದ ಪೂಜೆ ಅಲ್ಪಿರ ಅಂದು. ಐದಕ್ಕ ನಾಗ ಆರಾಧನೆ ನಾಗ ಮಂಡಲ ನಾಗ ದರ್ಶನ ಪೂರ ಮಲ್ಪೇರು ಎಂಕ್ಲ ಜುವಪ್ಪವಲ್ಲ ತಿಕ್ಕೇರ ಪೋಯಂಡ ದಾಯ್ತ ಇತ್ತ ಒಂಜಿ ನಾಗ ಆರಾಧನೆ ಅಲ್ಪ ಎಂಕ್ಲೆಲ್ಲ ಖುಷಿ ಆಪುಜ ಎಂಕ್ಲ ಮತ್ತ ತುಯ್ಯರ ಪೋಯಿಂದುಂಡ ಎಂಕ್ಲ ಪೋಯಿಟ್ಟು ಜನಕ್ಲು ಬೈತುದಂಡ ತೀ ಉಚ್ಚೋಯ್ ಕಲ್ಲಡ ಉಚ್ಚೋಯ್ ಇದನ್ ಅವಳ ಕೆಲವು ಜನಕ್ಕೂ ಎಂಕ್ಲೇನ್ ಕೆರ್ಪೇರು ಎಂಕ್ಲ ಮುಖದ ಆಯ್ತು ಉಚ್ಚನದೇನಕ್ಕೆ ತುಚ್ಚು ನೆತ್ತವು ಎಂಕ್ಲ ಬೋಡ್ತದಿ ಹೊರರ ಪೋಡಿಗೇಡು. ಹೊರರ ಎಂಕ್ಲೆ ಎಂಕ್ಲೆ ವಿಷಯ ಗೊತ್ತ ನಿಕ್ಲೆಕ ಕೆಬಿ ಮಾತ ಕೇಂಡ್ ಎಂಕ್ಲೆಗ್ ಎಂಕ್ಲೆಗ ಅಂಚ ಮಾತದ್ ಎಂಕ್ಲೆಗ್ ಗೊತ್ತಾಪನು ಗೊತ್ತು ನೀ ನೆಲಟೆ ಎಂಚ ಪೋನಾಗ ಎಂಕ್ಲೆಗ್ ಕವಾಲಿ ಐತ ಕಂಪ ನೋಡಂದ ಜಾಪನ ಪೋಣ ಮಾತ ಅಂಚ ನಾ ಬುಕ್ಕ ಎಂಕ್ಲ ನಾಳೆ ಪಿದೆ ಬಡವಂ ಪೋಪತ ಅವ ಎಂಕ್ಲ ಮೂರಿ ಜೆತ್ತೋ ಒಂದ್ ಪೋಪು ಮೂಲು ಇಂಚಿನ ಉಂಡು ಒಂದ್ ಮಾತಂದ್ ಮಲ್ತೊಂದ್ ಪೋಪು ಅಂಚ ಎಂಕ್ಲೆ ಹೊರ ನಿಕ್ಲೆ ಪಕ್ಕ ಎದುರು ಬಣ್ಣಗ ಪೋಡಿಗೆ ಆಯ್ತು ಬುಸ್ಕ ಅವ ಎಂಕ್ಲ ಬೊಡ್ಚಿನಂಡಲ್ಲ ಜಿಡೆ ಇಂಚ ಅದಾಂಡು ಹೊರೊರ ಅದಾ. ಹೊರ ಎಂಕ್ಲ ಬೋಡಂದ ತೈತಾತೆಗೆ ಪಕ್ಕ ಜಿಡಿದೆ ಪುಣು ಅಯ್ಯೋ ನಿಕ್ಲು ಪೋಡಿ ಅವ್ರು ನಿಕ್ಲು ಪೋಡಿ ಬಟ್ಟಿ ಬುಕ್ಕ ಎಂಕ್ಲಕ್ ಬೋಟಿ ಅಂತ ಗೊತ್ತಾನ ಪೋಡಿ ಪಾಪ ಎಂಕ್ಲ ಅಡಿಕಾರ ಮೆಲ್ಲ ಕನಿಕ್ಲೆಗಳ ಮರ್ಯಾದೆ ಇದ್ದ. ಬುಕ್ಕ ಎಂಕ್ಲ ತುಚ್ಚು ನತ್ತಾವು ಎಂಕ್ಲ ಮುತ್ತವರ್ ನಿಂಚ ಅಂದ ಆ ಮುತ್ತಡ ಏಳ್ ಜನ ಪೋತಿರು ಆಯ್ತು ಅಂಚ ಆಂಡಲ ತುಲಿ ನಾವು ನಾಗನ ಒಂಜಿ ಅನುಗ್ರಹ ನೀನು ಅಂದಂದ. ಅಂದ್ ಇಪ್ಪಡ್ ತೊಂದರೆ ಇಜ್ಜಿ. ತುಚ್ಚಿನ ಅನುಗ್ರಹ ತುಚ್ಚು. ಅಂಚ ಅವು ತೋಸ ಅತಿ ಎಂಕ್ಲ ಈತ ಪಾತೇರಿ ಅತ್ತ ಅಂದು ಇಂದು ಎಂಕ್ಲೇನ್ ಮಾತ ಬಂದ್ನೆ ಅತ್ತು ಮಾರೆ ಎನ್ನಂಜಿ ಯೋಗತ ನಾಗಡ ಪಾತಿರು ಈರೇಗ ನಾನು ಒಲ್ಲ ಫನೊಲ್ಲೆತ್ತಿ ಎಂಕ ಏನ್ ರಡ್ಡು ಉಚ್ಚುಲ್ಡ ಮಾತೇರಿ ಅದ ಈರಗ ವಾ ಜಾಗಕ್ಕೆ ಬಂಡಲ್ ಇಂಚ ಪಾತೇರಿ ತಿಕ್ಕ ನನ್ನ ಏರು ಮಾತ ಬರ್ತ ಬರ್ಪುಂಡು ಒಂಚ ಬರ್ಪುಂಡು ಅಂಚ ಆವು ಯಾ ನೀನ್ ಇಂಚಿ ಈಮೇಟೆ ಬೋಡ ಈಮೇಟೆ ಬೋಡ ಯಾಮ್ಲೆಟ್ ಪೋಲ ಯಾನ್ ಈ ಆಮೇಟ್ಲೆ ಪೋಲ ಯಾನ್ ಈ ಮೇಟೆ ಪೋಪ ಎಂತ ನಿನ್ನಂಜಿ ನಿನ್ನಂಜಿ ಸರಿ ಹೇಳ್ಪೇನ ಬಾರಿ ಎರದಿಂಜ ಕಾಪಚ ಏನ್ ಬೇಕಾರುವೆ ಹೌದೇನೆ ಅವೈತಿ ಇಲ್ಲೇ ಚಂಡಿಗೆ ಅಂದ. ಬೇರೆಲ್ಲ ಜೋಕ್ಲು ಉಪದ್ರ ಅಲ್ತಿರ್ಲ ಹಾ ಅದೇ ಮತ್ತೆ ಪೋಡ್ಚೆ ನಾನು ಇಲ್ಲಿ ಏರ್ ನಾನು ತೂವನ್ ಪೋಲ ಕಲ್ಲಡ್ ಬರ್ತಾ ಇರು ಧರ್ಮ ಯಾನ್ ಇಲ್ಲಿ ಹೋಗಲ್ಲ ಅಂಚ ಏನ್ ಬರೀ ಹೋಗಲ್ಲ ಆವು, ಆವು, ಅಪ್ಪ, ಗಪ್ಪಿದ. ನಲಿಪೂನಾಗ ಬಲ ನಲಿಪೂ ಬೇಗ ನಲಿಪೂನಾಗ ಬಲ ಬಲಿಪೂ ಬೇಗ ಬಲ ನಲಿಪೂ ಬೇಗ ಬಲ ನಲಿಪೂ ಬೇಗ ನರಮಾನಿ ಕೊರಿನವು ಕಂಡದ ಕೊಡಿ ಮುಟ್ಟ ಸರಿ ಪಂದು ಗೆಲ್ಲದಿ ಚೋಮೆಗೆ ಆಯ್ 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 ನರಮಾನಿ ಕೊರಿನವು ಕಳ್ಳದ ಕೊಡಿ ಮುಟ್ಟಾಯ್ ಸರಿ ಬಂದು ಗೆಲ್ಲದ ಚೋಮೆ ಔಸರಿ ಪಲ್ದು ಕಿಲ್ಲದ ಜೋಮೆ ಪರವೂರ ಜನ ಮಲ್ಲೆ ಪುರ ಕೊಲ್ಜಿ ಗುಡಿ ಮಲ್ಲೆ ಪರವೂರ ಜನ ಮಲ್ಲೆ ಪುರ ಕೊಲ್ಜಿ ಗುಡಿ ಮಲ್ಲೆ ತಿರೋದಾದಿ ಬದುಕಲ್ದೆ ಚೋಮೆ ನರಮಾನಿ ಕೊರಿನವು ಕಳ್ಳದ ಕೊಡಿ ಮುಟ್ಟ ಸರಿ ಪಲ್ದು ಇಲ್ಲದೆ ಚೋಮೆ ಅಪ್ಪ ದೇವರನ್ನೇ ತೀರುಜಿ ಸ್ವಾಮಿ. ಹೌದಾನೆ? ಮೂಡಾಯಿ ಸೀಮೆದ ತರೆಬಟ್ಟೊಡು ಕುಲ್ಲೆಂಚಿತ್ತಿನ ಸೂರ್ಯ ದೇವರು ಪಡ್ಡಾಯಿ ಕಡಲು ಸೇರು ನಂಚಿತ್ತಿನ ಪೊರ್ತು ಬಯ್ಯಾಂಡು ರಾಪು ನಂಚಿತ್ತಿನ ಪಕ್ಕಿಲು ಮಾತ ಗೂಡು ಸೇರ್ದಾಂಡ್ ಅಂದಂದು ಬಯ್ಯದ ಪೊರ್ತು ಅವಿ ಬೆಂದದ ಬತ್ತಿನತೆ ಆ ತನಿಕುಲು ಬಾರಿ ಅಡ್ಡ ಅಂತಿನ ನರಮಣಿ ಏರವು ಅವತ್ತು ಜೀರಗೆ ಸೂರ್ಯ ಸೇನೆರು ಬಂಡು ಬಾರಿ ಅಡ್ಡ ನರಮಣಿ ಅಯ್ಯ ಬಾರಿ ಒಂಜಿ ಕೊಡುಗೈ ದಾಣಿ ಆರ್ನ ನೀರೆಲ್ ಡೆಂಕುಲು ಬದುಕೊಂದುಳ್ಳ ಕೊಟ್ಟಗೈಗೆ ಯಾವ ಇಂಚಿ ನೀರಿನ ಕೊಡುಗೈ ఆయన ಮುಟ್ಟ ಮಲ್ತಿನ ಕೊಟ್ಟಗೈ ಅರ್ಥ ಏತು ಅನರ್ಥ ಆಪುನತೆ ಒಂಜಿ ಶಬ್ದ ಅಂಚಿಂಚಾರ ಬಳ್ಳಿ ಅಂದಪ್ಪ ಪಾತೆರ್ನಾಗ ಜಾಗ್ರತೆ ಮಲ್ತೊಂಡು ಅಂದಂದು ಒಂಜಿ ಪಜ್ಜ ದೀಪುಂಡಲ ದಿಟ್ಟಿ ಸರಿ ಬೋಡು ಅರ್ಥ ಅನರ್ಥ ಬಳ್ಳಿ ಅಂದಂದು ಅಂದತ್ತಿ ಅಂಚ ಬಾರಿ ಎಡ್ಡೆ ನರಮಣಿ ಆರು ಆರ್ನ ಒಂಜಿ ದಯವಿಟ್ಟು ಬದುಕೊಂದುಲ್ಲ ಈ ಬೂಡುದ ನೀರೆಲ್ಡು ಒಂದು ಆರು ಕೊಡ್ತಿನವೇ ಜಾಗೆ ಇಲ್ಲು ಸೋರೊಂದುಂಡು ಕಕ್ಕೆ ಈ ಬಿದ ಬುಡ ಹಿಡಿದು ಬತ್ತದ ಆ ಬಿದ ಬುಡಕ್ಕೆ ಹೋಗುಂಡು ಒಂಜಿ ಮಲ್ಲ ಇಲ್ಲಿ ಕಟ್ಟುಕೊರ್ಪೆ ಬಂತೇರಿ ಇಲ್ಲಲ್ಲಿ ತ್ಯಾನು ಒರಿಯೇ ಪುನು ಹೌದಾನೆ ಮದ್ಮೆ ಆತಿ ಜಯ್ಯ ನಾನಲ್ಲ ನನ್ನಲ್ಲ ಆತಿ ಅವು ನಾನಲ್ಲ ದಾನೆ ಬಳ್ಳಿಂದುಂಡ ಐಕ್ಕ ಮತ್ತೆ ಯೋಗಂದು ಬರೋಚ್ಚಿ ಬಕ ತೆರಿ ದಿನಗಳು ಒಂಜಿ ಬಾತೆರ್ರ ಬಂತೇರ್ ಅರಮನಿ ಪುಟ್ಟರೆ ಒಂಜಿ ದಿನಗೆ ಬದುಕರೆ ಒಂಜಿ ದಿನಗೆ ಸೈಯರೆ ಒಂಜಿ ದಿನಗೆ ಅಂದರ್ಥವನ್ಲೆಗೆ ಪುಟ್ಟು ಸಾವು ನರಮನೆಗೆ ಇತ್ತಿನವೇ ಸಹಜ ಸಹಜ ಈ ಬದುಕು ಮಲ್ಪುನಜ್ಜ ನಾಲ್ ದಿನ ತಾವು ಅವೇನು ಸರಿಯಾದ ಯೋಚನೆ ಮಲ್ಪೋಡು ನರಮಣಿ ಏತ್ ದಿನ ಬದುಕಿ ಎಂದತ್ತು ಎಂಚ ಬದುಕಿ ಪನ್ಪುನ ಪ್ರಶ್ನೆ ಅವು ನಮ್ಮ ಬೋಡು ತುಮರ್ತಿ ಒಂಜಿ ಪರಬು ಪಂತಾಲ್ಗೆ ತನ್ನ ಕೋರಿಕೆಲೆತ್ತಿನ ಮಾತ್ರ ಊರುಡು ಬೊಲ್ಪಾಪು ನೀನು ಆ ಹಾಂಕಾರೋಡು ಕೋರಿನ ಬತ್ತೊಂದು ಊರು ಬುಡಿಯಾಲ್ ಮನದಲ್ಲಿ ಹಾಲು ಬರ್ಪಲೆ ಒಂದು ಸೂರ್ಯ ಬೊಲ್ಪಾತಿನ್ರಿ ಅಕುಲು ಅಕಲ ಅಕಲ ಕಜ್ಜದ ಬೇಲೆನು ಬಾತ ಮಲ್ತೊಂದು ಉಳ್ಳೇರಿ ಅಪಗಲೆ ಗಂದ ಜಾಣ್ ಅವಾಗ ಏನರ್ದೇ ಆಪುನತ್ತು ಏರ್ಲ ಅನಿವಾರ್ಯ ಅತ್ತು ಲೋಕದ ದೃಷ್ಟಿ ಅಂಚೆನೆ ನಿಯಮನೆ ಅಂಚೆನೆ ಅಂದತ್ತೆ ಮೂನೆಡಪ್ಪ ನರಮಣಿ ಮುನಿಯಡ ಒಡೆ ಮುಟ್ಟ ಮುನಿಯರ ಆಪುನು ಅನ್ನ ಕೊರ್ಪುನ ದೇವರು ಮುನಿಯರ್ಡ ತಡಿ ತೊಂದ್ರೆ ತೀರುಜಿ ಅಪ್ಪನ ನಮ್ಮ ಎಡ್ಡೆಡು ಬದುಕೋಡು ಪನ್ಪುನ ಒಂಜಿ ಆಸೆ ಬೊಕ್ಕ ಮದ್ದ ಮೇಲೆ ಒಂಜಿ ಆಪುನೆ ಕತ್ತು ಸುಮಾರು ಜನ ಮತ್ತ ಪೊಣ್ಣು ಕೊರಿಯರೆ ಬತ್ತೇರು ನಮನೆ ಬೊರ್ಚಿಂದ ಬನ್ನಿ ಹೌದೇ ದಾಯಪಂಡ ತುಲೆ ಇನಿ ಕೋಡೆಡು ಈ ದುಮ್ಮ ಮಾತ ಕೆಲವು ಪಣೊಂದು ಇತ್ತೇರು ಮತ್ತೆ ಎರೆಗಲ್ಲ ಒಂಜಿ ದುರಾಭ್ಯಾಸ ಮಾತ ಇತ್ತುಂಡ ಪನ್ಪುಣ ಆಕುಲು ಆಕುಲು ಮಾತ ಹಿರಿಯಾಕುಲು ಆಗೊಂಜಿ ನಾಲಿಗೆ ಕಟ್ಟದು ಬಿಡೋಡಿಯ ಬಕ್ಕಾಯ ಸಮ ಆಪೆ ಇಲ್ಲ ಗೊಂಜಿ ಪೊಣ್ಣು ಬತ್ತಿ ಬೆಟ್ಟಿಗೆ ಸಮ ಆಪೆ ಅವು ಅಂದಲ ಅವು ದುಮ್ಮದ ಕಾಲೋಡು ಮಾತ ಅಂಚ ಅವಂದು ಇತ್ತುಂಡು ಪರ್ಪುಣೆ ಪರ್ಪುಣ ಬುಡ್ತಿನ ಏತು ಕತೆ ಇಜ್ಜಿ ಕಂಡುನೆ ಕಂಡುನ ಬುಡ್ತಿನ ಕತೆ ಏತಿಜ್ಜಿ ದೇವನಾಗೊಂಜಿ ಜವಾಬ್ದಾರಿಯಿಂದ ಬತ್ತಿನ ಇತ್ತದ ಕಾಲಘಟ್ಟ ಅಂಚತ್ ಇತ್ತದ ಕಾಲೋಡು ಮಿನಿ ಆಯ ಸರಿ ಆಪೆ ಬಣ್ಣದು ಪೊಣ್ಣು ಕೋರಿಯಾರು ಪೊಣ್ಣುಲ ಬೊಕ್ಕ ಓಲ ಬಲ್ಲು ಬಲ್ಲು ಎತ್ತು ನೋಡವು ಅಂಚ ಆತನ್ ಆಯ್ತು ಅರ್ಥ ಇಂಚ ಎತ್ತೊಂದು ಬತ್ತಿನ ಹಿಡಿದ ಬೊಕ್ಕ ಐಕ್ ಸರಿಯಾದ ವ್ಯವಸ್ಥೆ ಬೋಡು ನಮ್ಮ ಆಯ್ನ ಒಂಜಿ ಸ್ವಂತ ಬೇಲೆ ಬೋಡು ಅಂದತ್ತ ಒಂಜಿ ಇಲ್ಲು ಬೋಡು ಏರೇರ್ನ ಬಾಡೆ ಇಲ್ಲಡು ಕುಳ್ದು ಮದುವೆ ಆದ ದಾದ ಸುಖ ಬಳ್ಳೆ ಅಂಚ ದನಿಕುಲು ಒಂಜಿ ಇಲ್ಲು ಕಟ್ಟಕೋರ್ನ ಹಿಡ್ದು ಬಕ್ಕ ಮದುವೆ ಆವಡು ಉಲ್ಲೆ ಕೊಡ್ತು ಕಂತೊಂದು ಬತ್ತನು ತಿನಿಯರ ಅವಳೆ ತಿಂದದ್ದು ಮಾತ ಬತ್ತ ಹೌದಾ ಅದೇ ಪರತೊಂದು ಬರ್ಕೊಡಿ ನಲಿಪುನಾಗ ಬಲಿ ಬಲಿಪುನಾಗ ನಲಿಪುನಾಗ ಬಲ ನಲಿಪುನಾಗ ನಲಿಪುನಾಗ ಬಲ ನಲಿಪುನಾಗ ಬಲ ನಲಿಪುನಾಗ ಅಚ್ಚರಿಡಿದೂದೂರಿಲಟಾಯಿ ಮುಚ್ಚುನುಗಾಯ್ ಬೆತ್ತ ಕನಿಯಾದ ಅಚ್ಚರಿಡ ಪಾತೆರೊಂದಿತ್ತಿಲ್ಲ ಕಡೆ ಸುಯ್ಯ ಬಂದು ಪೋಂಡು ತುಯ್ಯಾರ ಇರು ಎಂಚಿನವು ಇಲ್ಲದ ಉಲೈ ಅಡಿಪಿಲಿಗೆ ಹೊಗ್ಗಣತಿ ಎಂಚಿನ ಇಂಚಿನಂದೆ ಅಂದಾಜು ಆಯ್ತಾ ಅದು ಆಯ್ತಾಯ್ತು ಪಗೆಲೆ ಮಿನ್ನತ್ತ ಪಗೆಲೆ ಕತ್ತಲೆ ಆರ್ಗುಣ ಕತ್ತಲೆಗೆ ಪಗೆಲೆ ಬರ್ಬೋದು ಪಗೆಲು ಮಾತ್ರ ಬರೋಣ ಐನ್ ತುನಗ ಪಗೆಲೆದೆಲ್ಲ ಕಣೆ ತೋಜಿ ನಿಂಗೆ ಅತ ಕ್ಯಾರೆ ಮಿನಿ ಕೇರೆ ಅವಳ ಕತ್ತಲೆಗೆ ಬತ್ತಿಂಡ ಇಲ್ಲ ಉಂತು ಜಿಗೆತ ಅಂದ ಹೌದೇ ಅವು ಮಾತ ಅವು ಮಾತ ಏತ ಪನ್ಪುಣಗೆ ಅಂದೆ ಮಾತ ಈ ಕ್ಯಾರೆ ಒಳ್ಳೆ ಮಾತ ಒಂಜಿ ಮುಡಿ ಉಪ್ಪು ಅವಳು ಖರ್ಚಾಪುಣ ಅವಳು ಮಾತ್ರ ಉಂತುನಿಗೆ ಅಪಗ ಭೂಮಿ ಡೋಲ್ ಅಂತಾರೆ ಜೋ ಅಂದ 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 ಐತಂಜಿ ಕ್ರಮ ಒಂಜಿ ಪನ್ಪುಣ ಕ್ರಮ ಅಂದ. ಅಂಡ ಈ ಪೊರ್ತುಗುಂದು ಬತ್ತನತ್ತ ಉಚ್ಚುವ ಕ್ಯಾರೆನ ಅವು ಇತ್ತೆ ಬೊರ್ಚಿ ನಂಗೆ ಅಂದು. ಪೊಗ್ಗುದಿನ ಎನ್ನ ಇಲ್ಲಡೆತ್ತ ನನ್ನ ಜೆಪ್ಪೆರೆಜ್ಜಿ ಮಾರಾಯ ಯಾನ್ ಜೊಪ್ಪುನಲ್ಲ ಐತೊಟ್ಟು ಜೆತ್ತುನ ಆವ ಕಾಂಡೆ ಲಕ್ಕೋಲಿಯ ದುಂಡೇ ಪೋಡಿ ಪೋಡಿಸ್ತು ಜೊಪ್ಪುನ ಯಾನ್ ಅತೆ ಇತ್ತೆ ಬೈದಿರತ್ತೆ ಮಾರ್ಯಾರೆ ಇತ್ತೆ ಇನ್ನು ಪಿದಾಯ ಕಡೆ ಪುರಾಡ ತೆಂಚಾಲ ಮಲ್ತದೆ ಅಂದು ಪೋ ಒಂದು ಬಣ್ಣ ಅತ ಅಂದು ಲೆತ್ತದು ಬಾತಿರೆ ಪೋ ಒಂದು ಬಂಡ ಪೋ ಅತ ಅವು ತುಳುತ ತುಳುತ ಹುಚ್ಚು ಒಂಜೊಳ್ಳೆ ಗಷ್ಟರ್ದ ಬತ್ತದ ಅವು ಕನ್ನಡ ಬಾತಿರ್ ನಂಡ ಅರ್ಥ ಆಗಿರ ಅಂದೊಬ್ಬ ವಾ ಭಾಷೆದ ಹುಚ್ಚು ವಾ ಜಾತಿದ ಹುಚ್ಚು ಒಂದು ಗೊತ್ತುಜ್ಜಿ ಎಡ್ಡಂತಿ ನೆಟ್ಟು ರಡ್ಡು ನಮೂನೆ ಮಾತ ಉಂಡುಗೆ ಒಂಜಿ ಕುರೆ ಜಾತಿ ಒಂಜಿ ಎಡ್ಡೆ ಜಾತಿ ಉಂಡು. ಜಾತಿ ಒವ್ವೆ ಆವಡೆ ಎನ್ನ ಜಾತಿದ ಇಲ್ಲಗೆ ಹೋಗೋಡ ಮಾರ್ಯಾರೆ ಅಂದ ಇತ್ತೆ ಎಂಜಿನ ಮಲ್ಪುಂಡು ಮಾರ ಕೈಕರ್ ನಡ್ಕೊಂದುಂಡು ದುಂಬೆ ಮದ್ಮೇಲೆ ಆತಜಿ ಮದ್ಮೆ ಆಯ್ಜಿನ ಹುಚ್ಚು ಇಲ್ಲಿ ಅಂಚತ್ತಯ್ಯ ಎಂಕೊಂಜಿ ಬದುಕು ಬಂದ ಆಸೆ ಇಜ್ಜಾ ಅಂಚ. ಈತ ಹುಚ್ಚು ನೆಂಚಲ್ಲ ಪಿದೇ ಕಡೆ ಬುರೋಡತ್ತ ಈ ಎಂಚ ಕಡೆ ಬುರುನು ಏರ್ ಏರ್ ಗಿಡಪ್ಪನ ಎಂಚ ಹುಚ್ಚು ಎಂಜಿನ ತಿನ್ಪುಂಡಿ ಐಕೆ ಒಂಜಿ ತೆತ್ತಿ ಕೊರ್ನಾವ ತೆತ್ತಿಯ ತೆತ್ತಿ ದಾಸೆ ಪೋವ ಕೊರ್ದು ತುಲಗೆ ಉಪ್ಪುನು ಒಂಜಿ ತೆತ್ತಿ ಅವೇನು ಕೊರ್ನ ಎಂಕು ಅರ್ಧ ಕೊರ್ಚ ನಿಕ್ಕ ಅರ್ಧ ಐಕ. ಅರ್ಧ ಎಂಕ ಅರ್ಧ ಐಕ್ ಬಾಲ್ ಗಂಟು ತಿನ್ನೋಡು ಅವು ಅವು ಕೊರ್ಚಿ ಇತ್ತೆ ಎಂಚಿನ ನಾಡ್ ಈ ಬೊಲ್ಪ ಅವ್ರ ದುಂಬು ಪನ್ಪುಣಕ್ಕೆ ಅಂದೆ ಒಂಜ ಈ ಪತ್ತೋಡು ಅಂದ್. ಇಜ್ಜಿನ ಪತ್ತನ ಕಲ್ಲೆ ತಂಬರು ಪತ್ತು ನಕಲೇನ ನಾಡು ಅಂದ್. ಈರ್ನ ಗೊತ್ತುಡು ಏರಲ್ಲ ಉಲ್ಲೇರ ಎಂಕ್ ಹುಚ್ಚು ಪತ್ತನ ಗುರ್ತಜ್ಜಿ ಗೊತ್ತು ಜತ ಯಾನ್ ಪನ್ಪುಣಕ್ಕೆ ಅಂದೆ ಒಂಜಿ ಜನ ಉಂಡುಕೆ ಯಾನ್ ಯಾನಿ ಇನಿ ಮುಟ್ಟ ಪೋತುಜಿ ದೇಪಂಡ ಎಂಕೈತ ಅಗತ್ಯ ಎಲ್ಲ ಬೂರ್ದುಜಿ ಐಕ್ ಗರುಡ ರೇಖೆ ಬರಬೋದು ಅತೆ ಅಂದು ಮಾರೆ ಎನ್ನ ಕೈಟು ಗರುಡ ರೇಖಲೆ ಜೀವಂತ ನಿನ್ನೆ ಇತ್ತಿನ ರೇಖೆನೆ ತೋಜಿ ಇತ್ತಿನನೇ ಸಮ ತೋಜುಜಿ ದನ ರೇಖೆ ಗರುಡ ರೇಖೆ ಮತ್ತೆ ಉಪ್ಪುಳಿಗೆ ಕೈಟು ಎಂಚಿನ ನಾಡ್ ತಡ ಮಲ್ಪುಜಿ ಆಯ್ನಾತ್ ಬೇಗ ಇಜಿರ ಒಡೆಡೆ ಬೋಂಡ ಒಕ್ಕ ಒಂಜಿ ಇಲ್ಲಾದ ಪಿದಾಯಿ ಬೋಂಡ ಒಂಜಿ ನೆಮ್ಮದತಿ ಅಂದಪ್ಪ. ನಂಗೆ ಪಿದಾಯಿ ಪೋಯಿ ಒಂಜಿ ಕನ್ನಡ ತುವೋಡಿ ಅಪ್ಪಲ ಅವ್ ಅವ್. ಒಂಜಿ ಇಲ್ಲಡೆ ಒಂಜಿ ಕಪ್ಪೆನೇ ಬೊಗ್ಗಡ ಬೋಂಡ ಐಕ್ ಹಾಕಡ ಮಾರಾಯ ನಿಜವಾ ಹಾಕಡ ಮಾಮಲ್ಲ ಪಾಪತೆ ದೋಸತೆ ಅಂದಂದಂದ. ನಮ್ಮ ಆರಾಧನೆ ಮಲ್ಪುಣ ಚಿತ್ತಿನ ದೇವರತ್ತವು ತಡ ಮಲ್ಪುಜಿ ಸರಿ ಆಯನ ಕೈ ತಲೆ ಪೋ ಆ ಆ ಆ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಆಯೇ ಪರಪನ ಉಚ್ಚುನ ಪತ್ತದ ಬದುಕುನ ಬಿರಿಬಿರಿ ನರಮಾನಿ ಆಯೇ ಊರುಡು ಬಲಿಪುನ ಉಚ್ಚುಲೆ ಬಾಲಕ ಕಂಟಕ ದಾಮಾನಿ ಆಯೇ ಪರಪನ ಉಚ್ಚುನ ಪತ್ತದ ಬದುಕುನ ಬಿರಿಬಿರಿ ನರಮಾನಿ ಆಯೇ ಊರುಡು ಬಲಿಪುನ ಉಚ್ಚುಲೆ ಬಾಲಕ ಕಂಟಕ ದಾಮಾನಿ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಪುಂಗಿದ ಭೀಮೆ ಬತ್ತೇನ ಪುಂಗಿದ ಭೀಮೆ ಆ ಆ ಆ ಆ ನಾನು ಯಾನು ಮಾತ್ರ ಸಮಾಜ ನಂದಿನಿ ಮುಳು ಲೋಕನೆ ಸಮಾಜ ದೇವರನ ಸೃಷ್ಟಿ ಲೋಕನೇ ಸೃಷ್ಟಿಯೇ ಸಮಾಜ. ಸಮಾಜ ಅವತ್ತಿ ಹೌದಾ not ನಿಮ್ಗೆ ಗೊತ್ತಾಂಡ ಇರಿ ಈ ಒಂಚು ಮಾರಾಯ ಕೊಡೆ ಬತ್ತಂದು ಬಿದ್ದಾಡ್ತೀನಿ ಕರ ಕಟ್ಟೊಂದು ಕೊಡೆ ಎತ್ತವು ಕೊಡೆ ತತ್ತ ಹಾ ಇನ್ನೊಬ್ಬರು ಹತ್ಯಾರು ಹಾ ಹತ್ಯಾರು ಹತ್ಯಾರು ಅತ್ಯಾರ ಹತ್ಯಾರು ಹೋಯ್ಕ್ ಕಣಕ ಬಿಳಿಯಾರ ಲೇ ಪ್ರತಿ ಒಂಜಿ ಬೇಲೆಗೆ ಪೋಪುನ ಇಡಲ ಐಕ ಐಕ ಬೋಡಾಪುನ ಅಂಚಿತ್ನ ಹತ್ಯಾರುಂಡು ಬೋಡು ಬೋಡು ಎಂಕಲ ಅಂಚೆನೆ ಎನ್ನ ಬೇಲೆಗೆ ಬೋಡಾಪುನ ಅಂಚಿತ್ನ ಹತ್ಯಾರುಂಡು ಎನ್ನ ಪುದಾರ್ ಗೊತ್ತಾಂಡ ಎಂಚ ಭೀಮೆ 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 ಹಾ ಮಹಾಭಾರತದ ಮಹಾಭಾರತದತ್ತು ಬೊಕ? ಕಲ್ಜಿಗದ ಕಲ್ಜಿಗದನ ಮಹಾಭಾರತದ ಭೀಮೆ ಲೆಕ್ಕ ಉಲ್ಲೆ ತುವರ ಅಂಡ ಆ ಭೀಮೆ ಲೆಕ್ಕ ಅಂಡ ಬಾರಿ ಬಂಗ ಮಾರಿರೆ ಹಾ ಒಂಜಿ ಬಿಡಜ್ಜಿ ಐನ್ ಜನ ಕಂಡನಿಯರು. ಒಂಜಿ ಬುಡ ಇದ್ದೀಯ? ಒಂಜಿ ಬುಡೆದ್ದಿ. ಒಂಜಿ ಬುಡ ಇದೆಯಾ? ಮಹಾಭಾರತದ ಭೀಮಾಗು 5 ಜನ ಕಂಡನಿಯರ್ಲಿದ್ದಾಂಡ. ಅಂದಂದು. ಎನ್ನ ಬುಡೆದಿ ಪೊರ್ಲು ಮಾರ್ರೆ ಒಕ್ಕಡೆ ಜಂದು ಮೊಕ್ಲೇನ್ ಪೂರ ಭೀಮೆಂದು ಪುದರ್ ದೀಪನಂದು ಏಸಿಗೆ ಆಯ್ತು ಅವೇ. ಅವತ್ತು ಎನ್ನ they ನರಮಣಿ ಬದುಕರ ಸಾಧಿ ಉಂಡು. ಅಂದಂದು. ಈ ನರಮಣಿ ಬದುಕರ ಸಾಧಿನ ಎಂಚ ಉಪಯೋಗ ಮಲ್ಪಿ ಐತನಿತ್ತ ಎನ್ನ ಬದುಕುಂಡು. ಅವಂದು. ಇತ್ತೆ ಎನ್ನ ಬಗ್ಗೆ ಕೇನ್ ಬರ ನಾನು ಮಲ್ಪನ್ನ ಬೇಲೆಜ್ಜಿ ಸ್ವಾಮಿ. ಪೂರ ಬೇಲೆ ಮಲ್ತಾನ? ಪೂರ ಬೇಲೆ ಮಲ್ತದ ಆತಂಡು. ಓಲ ಕೈಕ ಬತ್ತುಜಿ. ಹೌದಾನೆ? ದಾನೆ ಎಂದು ಗೊತ್ತಿಜ್ಜಿ. ಪಣಿತದಲ್ಲ ಮಾಯಣದ ಬತ್ತುಡಿ. ಮಾಯಣದ ಪತ್ತೊಂಡ್ರೆ ಕೈಕ ಪತ್ತುಜಿ ಒಂದ ಅಂಟುಜಿಂದ ಒಂದ ಅತ್ಯಾನ ಪಣವಾಪುಜಿ. ಅಂಚ. ಹಾ ಅಂಚ ಜಾತಕ ಕೊನದು ಬಲಿಮೆದಾರಡ ತೊಜಿಪಾಯ. ನಿಕ್ಕಲ ಜಾತಕೊಂಡ? ಜಾತಕ ಅಮ್ಮ ಹಿರಿಯಕಲು ಮಲ್ತೀತರಿಗೆ ಅಂಚ ಇನ್ನ ಒಂಜಿ ಇತ್ತುಂಡು. ಅವಳೊಂಚೂರು ಉದ್ದಾಲ್ ಪತ್ತದ ಇತ್ತುಂಡು. ಕೊನದು ತೊಜಿಪಣ ಬಂಡೇರು ತುಯ್ ಗುಡ್ಲ ಅಂಡೇರು ನಾಗದೋಸ ಉಂಡು. ಅಂದು ಮಾರೇರು ನಾಗದೋಸ ಉಂಡು. ಐಕ್ ದಾರ ಆಲ್ಪಣ ಸ್ವಾಮಿ ಒಂಜಿ ಆಸಲೇಸ ಬಲ್ಲಿ ಒಂಜಿ ಡಕ್ಕೆ ಬಲ್ಲಿ ಒಂಜಿ ನಾಗಮಂಡಲ ಮಲ್ಪಾಲ ಪೂರ ಸರಿ ಆಪುಣ ಅಂಜಿ ಬೊಕ್ಕ ದಾದ ಆಲ್ಪುಣ ಮಾರ್ಗದ ಬರಿಟ್ ಒಂಚೂರು ಜಾಗ ಎತ್ತುಂಡು. ಹಿರಿಯಾಕಲ್ ಮಲ್ತೀತ ಅವಲ ದಿಂಜತ್ತು ಒಂತೆ ಒಂಜಿ ಇಲ್ಲದ ಅಡಿ ಮಾತ್ರ ಐನ್ ಪೂರ ಮಾರ್ದು ಒಂತೆ ಪಣವ ಪೂರ ಒಂಜಿ 5 ಲಕ್ಷ ಮಲ್ತದ ಎಂಚಲ್ಲ ಸಾಲ ಸೋಲ ಮಲ್ತದಲ್ಲ ನಾಗಮಂಡಲ ಒಂಜಿ ಮಲ್ಪಾಯ ದಕ್ಕೆ ಬಲ್ಲಿ ಆಸಲೇಸ ಪೂಜೆ ಪೂರ ಮಲ್ಪಾಡು ಪೂರ ಭತ್ತ ಮಾರ್ರೆ ಕುಟುಂಬ ಎನ್ನ ಕುಟುಂಬ ಆತ ಜನ ಒಂದೇನ್ ಕಾಣಿ ಗೊತ್ತಾಯ್ತು ಅಂಜಿ ಪೂರ ಭತ್ತ ಪೆರ್ಮಾರಿ ತಿಂದಲೆಕ್ಕ ತಿಂದ ಮಾರ್ರೆ ఒక ನೀ ಉಚ್ಚುಲ ಬತ್ತದುಂಡು. ಕೊಂಚ ದೋಸಾನ್ಲ ಪೋವಡಂಚಿ ಓಡಂಚಿ ಬಂದದು ಆಂಡೆ ಪೂರ ಆಂಡು ಅದು ಒಂಜಿ ದಿನ ಕುಲೋನು ಜಾತಕದ ಪುಸ್ತಕ ನಿಂಚ ಕೈಟ್ ಪತ್ತದ ತೂನಗ ಎನ್ನ ಪುದರ್ ಭೀಮೆ ಎನ್ನುಂಡು. ಐತ ತೀರ್ಥ ಕಪ್ಪು ಕಲೆ ಉಂಡು. ಅಂದ ಇಂಕ ಭಾರಿ ಅನುಮಾನ ಮಾರ್ರೆ ಪೋತಿಜಿನ್ನಾಂಡು ಭಾರಿ ಮಂಡೆ ಚಾಣ ನಾಗಮಂಡಲ ಮಲ್ಪಾದ ಈತಪುರ ಮಲ್ಪಾದಲ ಒಂಜಿ ದೋಸದ ಕಲೆ ಅಂಚೆನೆ ಉಂಡು ಭಾರಿ ಬೇಜಾರಂಡು. ಕಡೆಕ್ ಐನು ಇಂಚ ಕಿರೆತ್ತೆ ಬಿರೆಲ್ಡು ಉಗುರುಡು ಕಿರೆತ್ತೆ ಕಿರೆಪ್ಪುನಾಗ ಲಕ್ಕಂಡಿಯೇ ಕಪ್ಪು ಕಲೆ ಕಪ್ಪು ಕಲೆ ಲಕ್ಕಂಡು ಲಕ್ಕಣ ಭಾರಿ ಖುಷಿ ಆಡು ಎಂಚಿನ ಲಾವಾಡು ಒಂಜಿ ಈತ ಖರ್ಚು ಮಲ್ತ ನಾಗಮಂಡಲ ಮಲ್ಪಾದಲ್ಲ ಎನ್ನ ಕಪ್ಪದ ಕಲೆ ಲಕ್ಕಣ ಲಕ್ಕುಣ ಎಂಚಿನ ಈಚ ಎಂಚಿನ ಯಾನು ದುಂಬದ ಸರ್ತಿ ಜಾತಕ ಓದುದು ಮರ್ತದಿನಾಗ ಒಂಜಿ ಕಿಲೆಂಜ ಇಟ್ಟು ಬೂರ್ದು ಅಡಿಗೆ ñಕ್ಕೆ ಆತ. ಓ ದೇವೇರೆ. ಈ ಜೋಯಿಸೇರಿ ಎಂಕ್ ಬಾರಿ ಬೇಜಾರು ಅವು. ಜೋಯಿಸೇರಿ ಜಾತಕಡು ಕಲೆ ಉಂಡು ನಿನ್ನ. ಅಂದು ಕಲೆ ಉಂಡು ಮಂಡದ 5 ಲಕ್ಷ ಖರ್ಚು ಮಾಡ್ತಾ ಉಂಡು. ಖಾಲಿ ಒಂಜಿ ಕಿಲೆಂಜಿಗೆ. ಅಂಜಿ ಎಂಕ ಬಾರಿ ಬೇಜಾರಿ ಎಂಕ ಅವು ಅತ್ತು ಆರ್ ನಾಗಮಂಡಲ ಮಲ್ಪಾಡ ಅವು ದೇವರಿಗೆ ಸಂದಾಯವಾಡು ಒಂಜಿ ಕಿಲೆಂಜಿಗೆ 5 ಲಕ್ಷ ಮಂದ ಒಂಜಿ ಬಿಲೆಂದ ಮಾರೆ ಅಂದು ಎಂಚಿನ ನಮ್ಮ ಕುಡ್ಲಾಡು ಪೂರ ನಾಡ್ ನುಂದಂಡು ಏತ್ ಬೋಡಿಯ ಕಿಲೆಂಜಿ ಒಂಜಿ ಮನುಷ್ಯರಿಗೆ ಜನ ಬೇಲೆ ಬಿಲೆಲೆ ಕಿಲೆಂಜಿಗುಂಡು. ಅಪಗ ಏನ್ ತೆರಿಯನ್ನ ವಿಷಯ ಎಂಜಿನ ಗೊತ್ತು ಜನಕ್ಲೇನು ಮಂಗೆ ಮಲ್ಪುಣಂಚ ಎಂಕ ಮಂಡಿ ಉಂಡು. ಜನಕ್ಕಳು ಪೋಡಿನ ರಡ್ಡೆ ಕನ್ನ ಒಂಜಿ ದೈವ ದೇವರೆಗಳ ಒಂಜಿ ಪರಪ್ಪುನಂಚಿಟ್ನ ನಾಗಗಲ ಮೂಜಿನೆದವು ಜಾತಕ ಐಕ್ ಬೋಡಾದ ಬಲಿಮೆ ಬನಿಯರ ಕುಲ್ಯ ಶ್ರೀಚಕ್ರ ಜ್ಯೋತಿಷಾಲೆ ನಮ್ಮನೆ ತಾವು ಆಂಡ ಅವು ಪಿರವಡೊಂಜಿ ಓ ಮುಂದು ಶಬ್ದ ಬರೋದು ನಮ್ಮವಿ ಅವು ಇತ್ತಂಡು ಈರ್ದಾಲ ಪಾತೆರು ಜರತ್ತು ಅವು ಉಂತುಂಡು ಎನ್ನ ಉಂತಣ ದಾನಗೆ ಒಂಜಿ ಬತ್ತೇರು ಆರೊಂಚೂರು ಆಟ ಹುಡುಗರು ಬಾಗಾತಿಗೆ ಅಲ್ಪೇರು ಆರು ಬತ್ತಿತ್ತೇರು ಆರೆಡ ವಿಶ್ವ ಸುಂದರಿ ಯಾಗ ಮಲ್ಪರನ್ನು ಅಂತೀನಿ ಆ ಜನ ಒರಿ ಹಾಕಿನ ಅಂಡಲ್ಲಿ ತೊಂದರೆ ಇಜ್ಜಿ ಮಾರ್ರೆ ಆಟದ ಮೇಲೆ ದಕ್ಕಲು ಪೂರ ಬತ್ತ ತಾರ ನಮ್ಮ ಬಲಿ ಮೇಲೆ ಉಂಟು. ನನ್ನದು ಅದು ಅಲ್ಪನ ಒಂದು ಆಲೋಚನೆ ಅಲ್ಪನಾಗ ತಮಿಳ್ನಾಡ್ದಾರು ಒರಿ ಬತ್ತಿತ್ತೇರು ಪಾಂಬುಣಾತಿ ಎಂದು ಪಾಂಬುಣಾತಿ ಪಾಂಬುಣಾತಿ ಎಂದು ಪುದಾರು ಪಾಂಬುಣಾತಿ ಆ ಜನ ಉಚ್ಚ ಪೂರ ಪತ್ತುಂಡು. ಯಾನ ಆರನ ಪೋದು ಪಂಡೆ ಎಂಕಲೊಂಜಿ ಉಚ್ಚು ಪತ್ತುನ ಪೂರ ಕಲ್ಪಾಲಿ ಅಂತ ಆರನೊಟ್ಟಿಗೆ ಒಂತ ಸಮಯ ಇತ್ತೆ ಇತ್ತದು ಉಚ್ಚು ಪತ್ತುನ ಪೂರ ಕಲ್ತೆ ಗೊಬ್ಬಣ ಉಚ್ಚತ್ತೆ ಗೊಬ್ಬಣ ಉಚ್ಚಿನ ಪತ್ತುನ ಈ ಸತ್ತ ಬೊಕ್ಕ ಇಂದೇ ಉಂದೆ ಎಂಚಿನ ತುಂಡು ಎಂಚಿನ ಮುಲ್ಪರ್ದು ಇಡೆಮುಟ್ಟ ಮಾತ್ರ ಕೆತ್ತೆನೆ ಕೆತ್ತೆನೆ ಜವು ಗರುಡ ರೇಖೆ ಬೊಕ್ಕ ಮಾತೆರೆಗೆ ಇಜ್ಜೆ ಅಂಚ ಎಂಕ ಮಾತ್ರ ಪಾಡ್ದು ನಂಚಿ ಪಾಡ್ದು ನಂಚಿನಿ ರೇಖೆನು ಪಾಡ್ನ ಪುಟ್ಟನಾಗಣಿ ಅವಳ ಇಂಚಿಪ ಉಚ್ಚುನು ಪತ್ತ ಪತ್ತದೊಂಚೂರು ರೇಖೆ ಮಾಜಿ ದುಂಬು ತೂತೊಡಿರವು ದಪ್ಪ ಇಪ್ಪಡಿತ್ತು ಐಕೊಂಜಿ ಕೆಲಸ ಅನ್ಕೊಡು ಮಾರೆ ಕುಂಟಾಡ್ತಾರೆ ಬಲ್ಲಿ ಮಾಜುಂಡು ರೇಖೆ ಮಾಜುಂಡು ಅಂತೆ ಅವು ವಿಸತ್ತೇನೆ ನಮ್ಮ ಪತ್ತಂದ ಕೈಟ್ ಹೆಚ್ಚ ನಮ್ಮ ಕೈತ ರೇಖೆ ಗರುಡ ರೇಖೆ ಮಾಜುಂಡಿಗೆ ಗುರುಕುಲ್ ಪಂತೇರು ಅಂಚ ಉಚ್ಚು ಬತ್ತು ಉಚ್ಚು ಪತ್ತುನ ಬಂಡ ಯಾನು ಪ್ರವೃತ್ತಿ ಅತ್ತಿ ಅಣ್ಣ ಉಚ್ಚು ಪತ್ತುನ ಯಾನಿತ್ತ ಉದ್ಯೋಗನೇ ಉಚ್ಚು ಪತ್ತುನ ಮಲ್ತದ ಬಾರಿ ಲಾಭ ಅತ್ತಿ ಬಾರಿ ಕಡಿಮೆ ಕಡಿಮೆ ಒಂಜಿ ಉಚ್ಚು ಪತ್ತನಕುಲು ಕಡಿಮೆ ಬೊಕ ಇಟ್ಟು ಬಾರಿ ಲಾಭ ಅತ್ತ ಈರು ಒಂಜಿ ಎನ್ನ ಕೆಲವು ಕತೆ ಕೇಂಡರ್ನ ಪಣುವರು ಡೇ ಯಾನು ಬಯ್ಯಾನ ಕೊಂಜ ಅಜಿಪ್ಪ ಪಾಡ್ನ ಅಭ್ಯಾಸ ಉಂಡು ಮಾರ್ರೆ ಒಂಜಿ ಅಜಿಪ್ಪ ಸುರುಕ ಸುರುಕು ಬೊಕೊಂಜಿ ನಾಲ್ ಅಜಿಪ್ಪ ಆಪುನ ಅಂಚೆನೆ ಅಲ್ಲೇ ಅಂಚ ಪಾಡ್ ಪಾಡ್ದು ದಳ ದಿಂಜ ಆತಿಜಿ ಎನ್ನ ಸಾಲ ಯಾನು ಓಲ ದಿಂಜ ಸಾಲ ಪುರ ಜೀವನ ಕ್ರಮ ಅಂದು ಮೂಜಿ ಸಾವಿರ ತಾಜಿನೋದು ಯಾನು ಕೊರಿಯರ್ ಎತ್ತನ ಗಡಂಗಡು ಒಂಜಿ ದಿನ ಅಂದು ಒಂಜಿ ದಿನ ಅತ್ತ ಒಂಜಿ ಮೂಜಿ ತಿಂಗೊಲ್ದ ಆಯ್ ಒಂಜಿ ದಮ್ಮು ಅಂಚಿ ಬಾರ್ಲ ಬಿಡುಪುಜೆ ಇಂಚಿ ಬಾರ್ಲ ಬಿಡುಪುಜೆ ಮಾರ್ರೆ ಉಂತಾವನ ಕೊರು ಒಂದು ಎನ್ನ ಬಾಕಿ ಕೊರು ಎನ್ನ ಬಾಕಿ ಕೊರು ಎಂಕಲ ತೂದು ತೂದು ಬೊಡ್ಡಿನಿ ಅನ್ ಪಂಡ ಅನ್ನ ಎಲ್ಲ ಕೊರ್ಪೆ ಎಲ್ಲ ಕೊರ್ಪೆ ಆಯ ಆ ಪುಣ್ಯಜಿ ಒಂಜಿ ದಿನ ಒಂಜಿ 10 ಜನ ಇಪ್ಪುನಾಗ ಬತ್ತದ ಎಲ್ಲ ಮೀನಿ ಕಾಸು ಕೊರ್ಜನ್ನ ಮಗ ತರೆಡ್ದ ಕಾರ್ ಮುಟ್ಟ ಮುಡಿಯಪ್ಪೆ ಬಂಡೆ ಬೆಚ್ಚಾನು ಮಾರಿರೆ ಮ್ಯಾಗ ಕಲ್ಪಾಬೆ ಮಗ್ಗ ಬಂಡೆ ಕತ್ತಲೆಗ್ ನಮ್ಮಡೊಂಜಿ ಸಾಂಕದನ ಉಚ್ಚಿತ್ತು ಉಚ್ಚು ಸಾಂಕುವನೆ ಅಂದ ಪತ್ತದ ಕೂಲಿ ದಪ್ಪುನ ಬೊಕ್ಕ ನಮ್ಮ ಉಚ್ಚೆ ಸಾಂಕುನ ನಾಯಿ ಸಾಂಕುನ ಈ ಉಚ್ಚು ಸಾಂಕು ಉಚ್ಚು ಸಾಂಕುನ ಮಾತ್ರ ಯಾನು ಉಚ್ಚು ಬಾಡಿಗೆ ಕೊರ್ಪೆ ಐದು ಕೊಡೋದೆಂಚಿನ ಬಾಡಿಗೆ ಕೊಡೋದೆಂಚಿನ ಓ ದೇವರೇ ಈರೆಂಚಿನ ಅನ್ಪಾರು ಈರೆಗ್ ಈರ್ ಮುಲ್ಪತ್ತು ಗಟ್ಟದ ಮಿತ್ತು ಬೋಡು ನಾಗರ ಪಂಚಮಿ ಪೂರ ಉಚ್ಚು ಬಾಡಿಗೆ ಪೋಪುಂಡು ಎನ್ನ ಅಂದ ಆಜಿ ತಿಂಗಳು ಯಾನ್ ಗಟ್ಟಗೆ ಕಡಪುಡ್ನ ಉಚ್ಚು ಪೇರ್ ಬರ್ಪಾರೆ ಪೇರ್ ಬರ್ಪಾರ ಅಕಲೆಗೆ ಪೇರ್ ಪರ್ಪವನ ಮರಲುಂಡು ಎಡ್ಡೆ ಉಚ್ಚುಗು ಅಂಚ ಗಟ್ಟೋ ಕಡಪುಡ್ವೆ ಅಂಚ ಒಂಜಿ ಏನಡ ಒಂಜಿ ಸಾಂಕಿನ ಉಚ್ಚಿತ್ತು ಮೆಲ್ಲ ಗಡಂಗದ ಕಂಡಿದಲ್ಲ ಪಾಟಿ ಮನದಾನೆ ಪುಲ್ಯಕೊಳ ಅವರ ಪುರುಷತಿಜ್ಜಿ ಅನ್ನ ಬಲೆ ಉಚ್ಚು ಬತ್ತಲೆ ಉಚ್ಚು ಬತ್ತಲೆ ಉಚ್ಚು ಬತ್ತು ನಮ್ಮ ಪತ್ತು ನಾವು ಯಾನ್ ಒರಿಯೆ ಪುಣತ ಉರುಡು ಬತ್ತ ಕೇಂಡೆನ ನಮ್ಮ ಒಂಜೆ ಉಚ್ಚು ಪತ್ತರೆ ಯಾನು ಬರೆ ಹೌದೇ ಮರೆ ಯಾನು ಬರ್ಪೋಜಿ ಬಂಡೆ ಓಡಿತ್ತು ದುಂಬುದಾನಿ ಆತ ನೆರ್ದು ಪೋವೇನೆ ಯಾನು ಆಂಡಲ ಒಂಜಿ ಆಯ್ ಪಂಡೆ ಒಂಜೇ ಪಾತೆರ ಪಂಡೆ ಅನ್ನ ಇರೆಗೆ ಎಂಚಿನ ಬೋರ್ಡು ಕೇಳಲೆ ಉಚ್ಚು ಬತ್ತಲೆ ಯಾನು ಪಂಡೆ ಎನ್ನ ಮೂಜಿ ಸಾರ ತಾಜಿನೋದು ಬುಡ್ಪಂದ ಉಚ್ಚು ಬತ್ತ ಬೇರೆ ನಿನ್ನ ಮಂಡೆಂದು ಇತ್ತೆಂದತ್ತೆ ಒಂಜಿ ಅಂಗಡಿ ಆವಾಡಿ ಓಲ್ಲ ಪೇಂಟೆಡ್ ನಮ್ಮಡ ಏರ್ಲ ನಮ್ಮನೆ ನಮ್ಮನೆ ದುಂಬುದಾನಿ ಬುಡ್ಪುಣ ಮನದಾನಿ ಬೋದು ನಮ್ಮನೆ ಪತ್ತುಣ ಅಪಗ ಒಂಜಿ ಮಂಡೆ ಪೋನು ಅಂದೆಟ್ಟು ಬದುಕೋಲಿ ಇತ್ತ ಎನ್ನ ಉದ್ಯೋಗನೇ ಎಡ್ಡೆಡ್ಡೆ ಉಚ್ಚುಲು ಎಡ್ಡೆ ವಿಸತ್ತ ಉಚ್ಚುಲು ಎನ್ ಪತ್ತುನು ಪತ್ತುನು ಕೊಣರ್ಪುನು ಕೊಣತ್ತದ ಇಸಪು ಉಂಟು ಇಸಪು ಉಂಟುನು ಇಸನ ಮಾರ್ನ ಈರ್ ಎಂಜಿನ ಅನ್ಪರ್ ಇಸಕ್ಕ ಕ್ರಯ ಉಂಡಿ ಅಂತ ಗೊತ್ತುಂಡ ಅಂದಂದು ಅವರ ಗುಟ್ಟದ ವ್ಯವಹಾರ ಅವು ಏರೆಗಳ 4 ಜನಕ್ಕೂ ಗೊತ್ತಾನ ಪತ್ತು ಉಲಾಯಿಗುಲ್ಲ ಬೇರೆ ಗೊತ್ತಾಂದತ್ತ ಈರೆಗ ಮೀನೆ ವಿಷ ಬೋರ್ಡ್ ನನ್ನ ಪಲ್ಲೆ ಅಂತ ಉಚ್ಚುದ ಎಡ್ಡೆ ಬೋರ್ಡ್ ನನ್ನ ಪಲ್ಲೆ ಕೂಲಿ ಬೋಡ ಉಚ್ಚುದ ಕೂಲಿ ಬೋಡ ಅವು ಏರೆಗಳ ಕಂತಾರ ಕಂತಾಂಡ ಫೋನ್ ಮಗೆ ಕೊಟ್ಟಾಯಿ ಅಂಚೆ ಬರೋ ವ್ಯವಹಾರ ರಡ್ಡು ಮಂಡ್ಯದ ಉಚ್ಚುಂಡ ಇರಡ ಐಕೆ ಎಡ್ಡೆ ಕ್ರಯ ಉಂಡತ್ತ ಐತ ಬ್ಯಾರಲ ಉಂಡು ರಡ್ಡು ಮಂಡ್ಯದ ಉಚ್ಚು ಬೊಲ್ದು ಏಮೆ ಅವರ ವ್ಯವಹಾರ ಉಂಡು ಬದುಕರೆ ಬೋಡ ಪುನ ಸಾಧ್ಯ ಇಲ್ಲ ಪುರ ನಾಡೊಂದೆ ಅಂಚೆನೆ ಉಂದುಲ ಒಂಜಿ ಉಚ್ಚು ಪತ್ತುನ ಕೋಡೆ ಈ ಊರುಡುಂಡತಿ ಚೋಮೆಂದು ಇಲ್ಲಿ ಅಂದೆ ಮಲ್ಲ ಕುರೆ ಬಂಡ ಸತ ಕುರೆ ಮೀ ಪೂಜೆ ಬಂಡ ಮೀ ಮೇಟ್ ಕುರೆ ಅಂದತ್ತು ಪಣವುಡು ಒಂಜಿ ನರಮ್ಮನಿಯಾಗ ಪಣವು ಕೊರ್ದಿಪ್ಪಂದು ಅಂಚ ಕೋಡೆ ಕತ್ತಲೆಗೆ ನಮ್ಮಡ ಒಂಜಿ ಉಚ್ಚಿತ್ತದು ಐನ ಆನ ಇಲ್ಲದ ಬಾಕಿಲ್ದು ಬುಡ್ದು ಬೈದ ಅಂದು ಮಾರೆ ಪಾಪ ಇಡೀತ ಬರುವಿ ಬತ್ತದ ಉಚ್ಚು ಬತ್ತಾರೆ ನಮ್ಮಡೆ ಅವಡು ಒಂಜಿ ಐದು ಅಡೆಗೆ ಮಡ್ಡಿಂಡು ಬೊಕ್ಕ ಮಧ್ಯಾಹ್ನ ದೊಕ್ಕ ಪಾತೆರ್ಗ ತೂಕ ಯಾನು ಇಲ್ಲಲ್ಲಿ ಏರು ಪಂಡ ಇಲ್ಲಲ್ಲಿ ಇಲ್ಲದ ಹಾಕುಲು ಬೊಕೇರು ಇಲ್ಲಲ್ಲಿ ಬೂತೊಲಿ ಪೋಣೆ ಉಲಾಯ್ ಬರೋಲಿಯಾ ಉಲಾಯ್ ಬರೋಲಿಯಾ ಉಲಾಯ್ ಬರಂದ ತಾನೆ ಏರ್ಲ ಮುಲ್ ಸೂತಿಗ ದಾಕುಲು ಇಚ್ಚೇರು ಬರೋಲಿ ನಾಯುಂಡ ಓ ನಾಯುಂಡ ಮಾರ್ನವಿಜ್ಜಿ ಸಾಂಕುನೊಂಡು ತುಚ್ಚುಡ ಓ ತುಚ್ಚುಡ ನಿಕ್ಕತ್ತ ಜಾತಿ ದಕ್ಲೆ ತುಚ್ಚು ಜವು ಬಲ ಚುಚ್ಚಂದಿಪ್ಪಿನ ಚಿತ್ರದ ಅನ್ ಎಂಚಿನ ಮರ್ಲೆರ್ ಲೆಕ್ಕ ಬಾತೆರ್ನು ಮಾರೆ ಎನ್ನ ನಾಯಿ ದಾದ ಬಿಲೈಜೆ ನಾಯಿಗೆ ಪುರ ಅರಣ್ಯಲ್ಲಿ ಇಲ್ಲು ಮಾರ್ಯಾರೆ ಇಲ್ಲ ಪಂಡ ಅಂದು ಯಾನು ಇನಿ ಮುಟ್ಟ ಬರ್ತದಜ್ಜಿ ಓ ಒಂದು ಜನ ಏರು ಕೈ ಮುಗಿತೊಂಡೆ ನಿನ್ನ ಬೆಗರಡು ಒಂಚೂರು ಉಚ್ಚುದ ವಾಸನೆ ಉಂಟು. ನಿನ್ನ ಬೆಗರಡು ಒಂತ ಉಚ್ಚುದ ವಾಸನೆ ಉಂಟು. ಯಾನು ಇಲ್ಲಲ್ದ ಬತ್ತೀನಿ ಪುಂಚೋರ್ದು ಬತ್ತೀನಿ ಅತ್ತಿ ಮಂಡೆ ಸಮಾಜ ನಿನ್ನ ಮಾತು. ನಿನ್ನ ಇಲ್ಲದಲ್ಪ ಮೀನಿ ಉಚ್ಚು ಮೀನಿ ಆಂಜಿದನ. ಹಾ ಹಾ ಅಂಚ ಬೆಗರಡು ನಮಕ್ ಅತ ಬಕ್ಕ ಉಚ್ಚುದ ಜಾತಕ ಮನ್ಪೇನು ಅತ ಬಕ್ಕ ಅತ್ತಿ ಸತಿಗೆ ಗೊತ್ತಾಯ್ ನಾವು ಗೊತ್ತಾ ಬಂದ ಬಕ್ಕಡತ್ತಿಂದ ಇತ್ತವಂತೆ ಮಾಜಿದನು ಪತ್ತ ಪತ್ತ ಪತ್ತದು. ಓವೇನು ಬರ್ತದೆ? ಉಚ್ಚುನು. ಓ ಮಾಜಿದ್ದೀನಿ. ಗರುಡ ರೇಖೆ. ಹಾ ಮಾಜುಂಡತ. ಹಾ ದುಂಬು ತೂತೋಡು ಈತ ದಪ್ಪ. ಕೈ ಹಿಡ್ದು ಬಿದ ಇತ್ತು. ಇದೇ ಇಂಚ ಪಿದೈ ಪಾ ಮೇಲೊಂದಿತ್ತು. ಗರುಡ ರೇಖೆ. ಹಾ. ಪತ್ತು ಪತ್ತದು ಕುದ್ಯಾಯಿ. ಉಚ್ಚುಲೇನು ಪತ್ತದ ಆ ವಿಸತ್ತ ಒಂದು ಪೂರ ಸತ್ವ ಒಯ್ಪುಣತ್ತ. ಹಾ, ಹಾ. ಒಯ್ಪುಣಾಗ ತರೆದು ತರೆದು ಇತ್ತೆ ಇಂದ ಈತೆ ಒರಿದನು. ಅತೆ. ಹಾ. ಒಂದು ಇರ್ಡ ಮಾತ್ರ ಒಪ್ಪುನ ಇರ್ನ ಅಮ್ಮೇರಲ್ಲ ಮಿನಿ ಉಚ್ಚು. ಹ್ಮ್ ಕೋಟಿಡು ಒರಿಯಾಗು. ಉಪ್ಪುನು. ಅವು ಬರ್ಪುನು. ಅಪ್ಪಣ್ಣ ನಿಕಲ ಸಂತಾನನೇ ಉಚ್ಚು ಬತ್ತೇನ ಸಂತಾನ. ಸಂತಾನಡ್ ಬರ್ಪುಜವು. ಅಂದ. ಹಾ. ಒರಿಯಾಗ ಬರ್ಪುನು. ಒರಿಯಾಗು. ಇರ ಪುದಾರ್. ಓ. ಪುದಾರ್ ಎಂಚ ಇರ್ನ? ಅಮ್ಮೇರ್ ದೀತನಾವ ಎನ್ನಾವ? ಇರಗೆ ಏತ ಅಮ್ಮೆ ಒಂಜಿ ಅಮ್ಮೇಲ ರಡ್ಡ ಅಮ್ಮೆ? ಒಂಜೆ ಅಮ್ಮೆ. ಆ ಅಮ್ಮೇರ್ ದೀತಿನೋ? ಅಮ್ಮೇರ್ ದೀತನ ಭೀಮೆ. ಬೊಕ್ಕ ಇರೆ ಎನ್ನ. ಹಾ. ಎನ್ನ ಪುದರ್ ಪುಂಗಿ ಭೀಮೆ ಅಂತ. ಐಕೊಂಜಿ ಬಿರುದು ಬೈದಿನ. ಹಾ, ಬೊಕ್ಕ. ಬಾವಲಿ. ಅಂತ ಕೇಳಿ ಅಮ್ಮೇರ್ ದೀತನವ ಎನ್ನವ ಅಂದ್ ಕೇಳಿ ಐಕಿ ಎನ್ನವ ಅಂಡ ಪುಂಗಿ ಭೀಮೆ ಅಮ್ಮೇರ್ ದೀತನವ ಅಂಡ ಭೀಮೆ. ಏತ್ ಸನ್ಮಾನ ಆತು. ಸನ್ಮಾನ ಅಂದ್ರೆ ಉನ್ನ ಮುರಾಣಿ. ಮುರಂಟಿಕಿನವ. ಹಾ. ಓಲು. ಮುಖ್ಯಮಂತ್ರಿಲು. ಅರ್ನಿಲ್ಲಡು ಉಚ್ಚಿತ್ತು. ಉಚ್ಚು ಆರ್ನ ಇತ್ತದೇ ಇಲ್ಲ ಅಲ್ಲ, ಆರ್ನ ದುಂಬುದೇ ಇಲ್ಲ. ಐಕು ಕೊರಿನ. ಹಾ ಆರ್ನ ಉಚ್ಚು ನ್ಯಾನೆ ಪತ್ತರ ಬೋಪುನ ಅಪ್ಪಗಪ್ಪ. ಆ ಮುಖ್ಯಮಂತ್ರಿಗಳನ್ನ ಉಚ್ಚು ಬತ್ತುನಾರು ಈರೆ. ನಮ್ಮಣ್ಣಿ. ಅತ್ತ. ಬಾಬಾ ಆರೆ ಇಂಚೆನವರ ಕುಸಾಲ್ಡ್ ಬರ್ಪೇರು ನಮ್ಮಾಡಿ. ಪಾತೇರಿಯರ. ಪಾತೇರಿಯರ ಅಂತ. ಮುಖ್ಯಮಂತ್ರಿಲು. ಆತ ಸಾಲಿಗೆ ಉಚ್ಚು ಆರ್ನಲ್ತ ತೈಟ ಬಾತೆರೆ. ಅಂಚ ಮುನ್ ಬತ್ತವ ಇದ್ದಾರೆ ಅಂಚ. ಅಂಚ. ಅಚ್ಚ. ಹಾ. ಇರು ಉಚ್ಚು ಮಾತ್ರ ಬತ್ತು ನತ್ತು ಮೀನ್ಲ ಬತ್ತವರ? ಮೇನ್ ಪಾತೋಜಿ ಉಚ್ಚು. ಅಲ್ಲಿ ಗಾಲವಾಡ್ರೆ ಮತ್ತೆ. ಎಷ್ಟು ಸಾವಿಯ ಗಾಲನೆ ಒಂದು ಒಂದು ಗಾಲದ ಲೆಕ್ಕ ತೋಜುಲ್ಲ. ಗಾಲವಾಡ್ ನತ್ತಾವು. ಕೋಲು. ಆಹಾ ಅತ್ಯಾರು. ಹಾ. ಉಚ್ಚು ಬತ್ತುನ. ಒಂದು ಉಚ್ಚುದ ಮಂಡೇನು ಇಂಚ ಊಂದರೆ. ಹಾ ಹಾ. ಒಂದು ಕುಡಂಜಿ ಕೋಲು. ಹಾ. ಒಂದು ಉಚ್ಚು ಪತ್ತುನ ಸಾಧನ ಇಂಚ ಪತ್ತಾರೆ. ಹಾ. ಉಚ್ಚುದ ಮಂಡೇನು. ಹಾ. ಇಜಿಂದ ಜಿಡೆದೆರ್ತ ಹಾಕೊಂಡು ಅಡಿಗೆ. ಹಾ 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 ಹಾ. ಐತ ಬೀಲನ್ ಇಂಚ ನೆಲಕ್ಕೆ ಊರ್ರ ಬಿಡ್ರೆ ಅಲ್ಲಿ. ಹಾ. ಬೀಲನ್ ನೆಲಕ್ಕೆ ಊರ್ನ ಜಿಡೆಂದೆರ್ತ ಒಂಜೇ ಬೆಟ್ಟು ಕೂಡ ಅಪ್ಪುನು. ಹಾ ಹಾ. ಒಂದು ಬೀಲನು ಉಂದಾರ. ಹಾ. ಒಂದು ಮಂಡೇನು ಉಂದಾರ ಇಂಚ. ಪಕ್ಕ ಪತ್ತುನು. ಪತ್ತರ ಕೈಟ್ಟೆ. ಕೈಟೇಣ. ಹಾ. ಹಾ ಹಾ. ಗರುಡ ರೇಖೆ ಉಂಡತ್ತ. ಅಲ್ಲ ಅಲ್ಲ. ನಾ ಒಂದು ಪುಂಗಿ ಇನ್ ಪೇರ್ನೆಕ್. ಅಂಗಿ. ಅಂಗಿ ಅತ್ತು ಪಾರ್ದಿಜನೆ. How. ಒಂದು ಪುಂಗಿ. ಅಂದ. ಹಾ. ಹೌದಾ ತೇಗ್? ಒಂದು ಉರಿಪ್ಪರ. ಅವು ಉರ್ತುಂಡ. ಉರ್ತುಂಡ ಉಚ್ಚುಲು ಓಲಿತ್ತಲ್ಲ ಬರ್ಪ. ಹಾ ಹಾ ಅಂಚನ ಒಂಜೇ ಪುಣ ಕುಣಂಜುಂಡ. ಇಜ್ಜಿ ದಯೆ. ಅತ್ ಒಂಜಿ ಇಲ್ಲ ದೆತ್ತಿ ಅಲ್ಲ. ದಯೆ. ಓಲ ಬತ್ತಿನ ಎಂಕ್ಲ. ಬತ್ತಣ್ಣ ಮಾತಾಡ ಉರಿಪ್ಪರ ಇಜ್ಜಿ. ನೀರೇ ಉರಿಪೋಡ. ನಾನೇ ಉರಿಪ್ಪೋಡು. ಐತೆ ವಿಷಯ ಇರಕ್ಕೆ ಗೊತ್ತು ಪುಣ್. ಹಾ ಅವು ಐತ ವಿಷ ದೆಪ್ಪುನ ಪುರ ಎಂಕೆ ಯಾನ ಕತ್ತಲೆಗೆ ಹೊರ ಉರಿಪುನು. ಅಂದ. ಕತ್ತಲೆಗೆ ಉರ್ತುದು ಜೆಪ್ಪುನು. ಹಾ. ಕಾಂಡ ಲಕ್ಕನಗೆ ಮೇಯ್ಟಿಡೀ ಕೌಚ್ಚು. ಕತ್ತಲೆಗೆ ಉರ್ತುಂಡ ಬಲ್ಪಣಗ ಉಚ್ಚುಲು ಮೇಯ್ಟಿಲ್. ಉಚ್ಚುಲು ಮೇಯ್ತ ಮಿ ಓಹೋ ಪಲ್ಪುಣಗೆ ಅಂದ ಏನ್ ಹಾ. ಇರ್ ಬಾರಿ ಉಚ್ಚು ಬತ್ತುನಾರೊಂದು ಗೊತ್ತಾಂಡ್. ಪಕ್ಕ. ಎನ್ನ ಒಂಜಿ ಸಮಸ್ಯೆಯನ್ನು ಕೇ ನೋಡಿರ್. ದಾನೆ. ಎನ್ನ ಬೊಕ್ಕದಾಲತ್ತು. ಹಾ. ಓ ಮುಲ್ಪಣೆ ಎನ್ನ ಇಲ್ಲು ಪುನಯ್ಯ. ಇಪ್ಪಾಡು. ಎಲ್ಲಿಯ ಕೊಟ್ಯ. ಇಪ್ಪಾಡು ಮಾರೆ. ಓಡೆ ಪೊರ್ತುಗಂತನ ಒಂಜಿ ಉಚ್ಚು ಎನ್ನ ಇಲ್ಲೋದಲ್ಲ ಪೊಗ್ಗುದುಂಡು ಅವೇನೊಂಜಿ ಎಂಚ ಅಲ್ಲ ಮಲ್ತದ ಒಂಜಿ ಪತ್ತೊಡೆ. ಉಚ್ಚು ಬತ್ತದಣ್ಣ ಬರಂದ ಇಪ್ಪಾವು. ಹಾ. ನಾವು ಉಚ್ಚು ಬತ್ತದಣ್ಣ. ಬೈದುಂಡು. ಹಾ ಐಕ ದಾನೋಡು. ಅವೇನು ಎಂಚ ಅಲ್ಲ ಮಂದಿ ಪತ್ತದೀರು. ಆಪುಜಿ ಇನಿ ಆಪುಜಿ ಎಲ್ಲ ತಲ್ಲಂಜಿ ಬಲ. ಎಲ್ಲ ಎಲ್ಲ ತೆಲ್ಲಂಜಿ ಮಂಡೆ ಆನಿ ಇನ್ನು ಜೊಪ್ಪೊಡ್ಚಯ್ಯ ಇಲ್ಲಲ್ಲ. ಎಪ್ಪ ಉಚ್ಚುಡ ಪಣು. ಹೆಂಚಿರಂದು. ಆರು ಪತ್ತುನಾರು ಎಲ್ಲ ತೆಲ್ಲಂಜಿ ಬರ್ಪೇರ್ಗೆ. ಎಚ್ಚಿರೆ. ಈ ಮೂಲ್ ಜೆಪ್ಪು. ಇಜಿನ ಮೂಲ್ ಜೆಪ್ಪು. ಮೂಲೆ. ಎಂಕ ಪುರ್ಸೊತ್ತಿಜ್ಜಿ ಮಾರ ಎಂದ ಎಂಕ್ ಆಂಬೆರ್ ದನಿಕುಲ್ಲೇರತ ಶ್ರೀಕಾಂತೇರು. ಅಂದು. ಆರ್ನ ಪುಲ್ಲಿ. ಹಾ. ಒಂಜಿ ಉಚ್ಚು ಕಡತ್ತದಲ್ಲು ಎದ್ದೆಂತನ ಉಚ್ಚುನು ಕಡತ್ತದುಂಡವು. ಹಾ. ಬಾಲೆ. ಹಾ. ಐಕ್ ತಡೆ ಕಟ್ಟದೆ ಮೊರಾಣಿ ಅರಿನ್ ಮಂತ್ರಿತದ ತಡೆ ಕಟ್ಟರ ಉಂಡು ಜೋಕುಲೆಗ್. ಹಾ ಹಾ. ಅವು ಇಜಿನಾಂಡ ಜೋಕುಲ ಐನ್ ಕಡತ್ತಂದಾಂಡ. ಹಾ. ಉಚ್ಚು ಬಂಜಿ ತಿನ್ಪುಜಿ. ಅಂದು ಅಂಚಲುಂಡ. ಉಚ್ಚು ಬಂಜೀತಿನಂದ ಸೈಪುಂಡು. ಐಕ್ ಜೋಕುಲೆಗ ಅರಿನ ಮಂತ್ರಿತದ ಕಟ್ಟಣದಾಂಡ ಐನ ಬೊಕ್ಕ ಓಲಾಂಡ ಈಶ್ವರ ದೇವಸ್ಥಾನ ಜೋಕುಲ್ನ ತರೆ ತುರಲ್ತ ಐನ ನೀರು ದಕ್ಕೋಡು ತಕ್ಕಂಡ ಉಚ್ಚು ಬಂಜಿ ತಿನ್ಪುಣು. ಅಂಚೆ ಎಂಕಿನಿ ಅರೆ ಶ್ರೀಕಾಂತ ಭಟ್ರನಡೆ ಪೋರಂಡು ಒಯ್ಗೆ ಬೈಲ್ ಒಯ್ಗೆ ಒಯ್ಗೆ ಬೈಲ್ಗೆ. ಏತು ಖರ್ಚಲ್ಲ ಮಲ್ಲಜ್ಜಿ, ಇನಿ ಒಂಜಿ ಎನ್ನ ಇಲ್ಲಡೆ ಬರೋಡೆ ಆ ಉಚ್ಚುನು ಪತ್ತೋಡೆ ಐಕ್ ದಾನೆ ಆವಡು ಬಲ್ಲೆ ಯಾರು ದಾದ ಕೊರ್ಪೇರು ಅತ್ತ ಮಾರೆ ಅರೆಗೆ ಶ್ರೀಕಾಂತರಿಗೆ ಎಲ್ಲ ಮೊಣೆ ತಜ್ಪ ಉಚ್ಚ ಮಾರೆ ಈರು ಎಲ್ಲ ಇನಿ ಇತ್ತೆ ಈಗ ಅಡಿಗೆಡೆ ಹೊರ ಬರೋಡಿ ಏತ ಆಪುಣ ಐಕ್ ಏತು ಒಳ್ಳೆ ಕೊರ್ಕ ಐಕ್ ಮತ ಇಜ್ಜಿ ಮಾರೆ ಎಂಕ ಆರು ನಾ ಯಾನ್ ಆರಡ ಪಣವು ಯಾನ್ ಏರಡಲ್ಲ ಉಚ್ಚು ಪತ್ತುನೆಕ ಪಣವು ಕೇನ್ನ ಕ್ರಮ ಇಜ್ಜಿ ಯಾನ್ ಇತ್ತ ಆರಡ ಶ್ರೀಕಾಂತರದಲ್ಲ ಕೇನುಜಿ ಆರ್ ಪೋಯಿ ಕೂಡ್ಲೆ ರಡ್ಡು ಕೊರ್ಪೇರು ಪತ್ತುಲ ರಡ್ಡು ಕೊರ್ಪು ಗಚ್ಚಿನ ನಾಡು ಈರು ಎನ್ನ ಇಲ್ಲಡೆ ಬರೋಡೆ ಎಂಕ ಅಣ್ಣ ಮಲ್ತ ಎಂಕ ಓಡಿ ಜಾವ ಅತ್ತ ಮಾರೆ ಆರು ಎಂಕ ರಡ್ಡು ಕೊರ್ಪೇರಿಂಬ್ಯಾ. ಯಾನಿ ಯಾನಿ ಎತ್ತು ಕುರುಡವು ಯಾನಿ ಎತ್ತು ಕುರುಡವು ಆರು ರಡ್ಡು ಕೊರ್ಪೇರಿಂದ ಮಣ್ಣಗೆ ಯಾನಿ ಎತ್ತು ಕೊರಡವು ಇಂದ್ವಿ ಅಂದಾಜು ಅಪ್ಪುಜನಿಕ್ ಒಂಜಲ್ಲ ಕೊರು ಒಂಜಿ ಯಾವಂದ ಒಂಜಿ ಯಾವಂದ ಉಚ್ಚುದ ಅರ್ಧ ಪತ್ತು ಬೆ ಅರ್ಧ ನೂಲೈ ಬಿಡ್ಪೆ ಅವ ಅವು ಹೆಚ್ಚಿರಿ ಅರ್ಧ ಬತ್ತ ಅರ್ಧ ಉಡ್ಪಿನಿ ಅರ್ಧ ಪತ್ತದ ಬಂಡ ಇಲ್ಲದ ಅಡಿಗೆದ ಕೋಣೆದಡೆ ಮುಟ್ಟ ಪತ್ತು ಬೆ ಐದಕ್ಕ ಕೂಡ ನೆಲಟ್ಟು ಬಿಡ್ದು ಬರ್ಪೆ ಅವು ಯಾವ ನಿಲ್ಕೆ ಬತ್ತೋಡು ಇಡಿಯೇ ಬತ್ತೋಡೆ ಇಡಿಯೇ ಬತ್ತೋಡು ನನ್ನ ದುಡ್ಡುಲ ಸರಿ ಕೊರುಡು ಸಾಲ ಮಲ್ತಾಳ ಕೊರ್ಪೆ ಸಾಲ ಮಲ್ಪು ಇಜ್ಜಿ ನನ್ನ ನಿನ್ನ ದೇಹದ ಅಂಗಾಂಗಳೇನು ಮಾರು ಎಂಕ ಉಜ್ಜಿ ಎಂಕ ಪ್ರಶ್ನೆ ಎಂಜಿನ ಬಣ್ಣ ಪಣವು ತಿಕ್ಕೋಡು ಅಪ್ಪಾಗ ನನ್ನ ಬರ್ವೆ ಇನ್ನ ಬರ್ರೆ ಬಲೆ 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 ಕಾತು ಕಾತದ ಬೊಡಿನ ಬೇರೆ ಅಯ್ಯ ಎನ್ನು ಒಟ್ಟುಗುದ ಉಚ್ಚುತ್ತನತೆ ಸಫರದ ಬಲ್ಚಾಟಿ ಓಳು ಓಳ್ಳ ಪಿಲಿಕುಲ ಮಿನಿ ಕೊನದು ಕನ್ನಡಿದ ಲೈ ಬಾದಿಯರ ಗಾಡಿ ದಾಡಿಕ ಮಿನಿ ಬೂರಿನೋ ಈ ಓಡಿ ಪೋತ್ರೆ ಮಾರೆ ಮಧ್ಯಾಹ್ನ ಬರ್ಪೇದ್ ಮಂಡದು ಪೋತ ನಿನ್ನ ಪತ್ತೆ ಇಜ್ಜಿ ಮಾರೆ ತುಕ ಮೊನೆ ತುಕ ಈಯತ್ತ ಎಂಚಿನ ಆತನೆ ಮಾರೆ ಪರಬೇರ್ಲೆ ಕಾತ ಮುಸುಂಟು ಮಾತ ದಾಲ ತೂಪುಲೆ ಕೊನಿದ್ದಿ ಉಚ್ಚುಂದೆ ಗೊತ್ತಾಪುಜಿ ಉಚ್ಚೆ ನಂದು ನಿನ್ನವು ಚಿಕ್ಕ ದಾನೆ ಎನ್ನ ಗುರ್ತನೆ ತಿಕ್ಕ ದಾನೆ ಆಯ್ ನಿಂಚಿನ ಉಸೆ ಕೂಲಿಜ್ಜ ಕೂಲಿಜ್ಜಿ ಬೊಕೊಂದು ಬಾಯಿ ನಿಲ್ಕೊಂಡು ಅವು ಕೂಲಿ ಅತ್ತು ಬೊಕ ಇಸತ್ತ ಹುಲಿ ಮಾರಿಯನ ಮಾರ್ನೆತ್ತು ಯಾ ಇಲ್ಲ ಮಾರಿಯತ್ತ ಮಾರ್ಯ ಏರೇ ಮಾರ್ನೆ ಬೊಕ ನಿಕ್ಕ ಕತೆ ಗೊತ್ತುಜ ಎಂಚಿನವು ಒಂಜಿ ನೇರ್ಲೆ ಒಂಜಿ ದುಂಬಿರ್ಲೆ ಮಾರೆ ಒಂಜಿ ಆನೆದಲೆ ಕೊನ್ನೆ ಆನೆದಲೆ ಕೊತ್ತನ ಆನೆನೆ ಅತ್ತು ನರಮ್ಮನಿ ನರಮಣಿ ಆನೆದಲೆ ಕೊತ್ತ ಕಪ್ಪು ಸೊಂಡಿಲಿತ್ತನ ಸೊಂಡಿಲಿಜ್ಜಿ ಬೊಕ ನರಮಣಿ ಆನೆದಲೆ ಕಂಡು ಸೊಂಡಿಲ್ ಬೋಡತ್ತ ಓ ಎತ್ತ ಮಲ್ಲ ಜೀವ ಮಾರೆ ಆಡ ಸೊಂಡಿಲಿಜ್ಜಿ ಇಜ್ಜಿ ಆಯ್ ಪತ್ತಿನಿ ನಾನು ಅಂದ ಪತ್ತದು ಕೊಣೈನಿ ಕೊಣ ಇನ್ನು ಓಡಿ ಇಲ್ಲಡಿ ಹಾ ಕೊಣದು ಮಾರೆ ಒಂಜಿ ಇತ್ತು ಮಲ್ಲ ಕುಪ್ಪಿ ಐಕಿಂಚ ಕೊಣನ ತುಚ್ಚೋಡಣ ಪತ್ತದ ಓಟೆ ತುಚ್ಚುಡಣ ಆಯ್ ನಾನು ಬಾ ಎಂಚಿನೊಂಜಿ ಉರಿತ್ತೆ ಅಡೇ ಗಾಮಲ ಅಂಡ ಮುಕೊಂಜಾಡೊಂಜಿ ಕೋಳಿತ್ತುಂಡು ಐಟ ಮಲ್ತದ ಇಂಚ ಮುಟ್ಟೆಡೆ ಮಾತೊಂದುನಿ ಅಂದ ಬೊಕ ಓಟೆ ತುಚ್ಚುನಿ ಹಾ ಹಾ ಅಲ್ಲಿ ಇಲ್ಲ ಹೋಯ್ತು ಮುಟ್ಟೆಡಿ ನಿನ್ನ ಹಾ ನಿನ್ನ ಮುಟ್ಟೆಡೆ ಬತ್ತೊಂಬ ಯಾ ನಿನ್ನ ಮಂಡೆ ಚದಿ ಮರ್ಲಲ್ಲೇ ಕಾತಾರೆ ಅತ್ತಿತ್ತೆ ಬತ್ತತೆ ಪನಿ ನಿನ್ನೋಡ್ದಾಯ ಉಜ್ಜಿಲ್ಲ ಅಂತೆ ಹತ್ತದು ತುಚ್ಚೋಡಣ ಮಾರೆ ಓಟೆ ತುಚ್ಚುನಿ ತಾನೆ ಐದು ಕೊಂಚ ಕುಪ್ಪಿ ಕೊಣತದು ಎನ ಇಂಚ ಪತ್ತದು ಬಾಯಿ ಇಂಚ ಆಮಲ್ ಪತ್ತೆ ಪರ್ಪಯನ ಓಟೆ ಪರ್ಪೌಡಿ ಬುಕ್ಕ ಎನ್ನೆನ ಕಕ್ಕಾಯಿನಿ ಅಂದ ಎಂಜಿನ ಉಂಟೆ ಇಸ ಮುಟ್ಟಡು ಪತ್ತು ಪುಂಟಿ ಕುಪ್ಪಿಗೆ ಪತ್ತು ಇಂಚ ಚಾಲ್ತಿ ಇಸ ಬೋಂಡು ಇಸ ಬೋಂಡು ಮಣ್ಣದನಿ ಮಿನಿ ಮೆಲ್ಲ ಏಪ ಮಣದ್ದಾನೆ ಐತೊಕ ಚೂರು ಇಸ ದಿಂಜರ ಗೊತ್ತೊಂಜಿ ಪುಣ್ಯಾತ್ಮ ಅಪಗ ಅಪಗ ಕಕ್ಕ ಒಂದಿ ಅಪಗ ಅಪಗ ಪುಂಟು ಪುಂಟು ಪುಂಟುದೇ ಇಂಚಾತನ ಪಾಪಯ ಬಾಬಾ ಬೇಜಾರನಿ ಅಂಕ ಬೇಜಾರ ನಿಕೊಂಜಿ ಸೇವತ್ತನೆ ಏನ ನಿತ್ಯ ಇಲ್ಲಿ ಇಲ್ಲಿ ಬಿಡೊಂದುಲ್ಲೆಯ ಇಲ್ಲಿ ಬಿಡುಡೊಂದುಲ್ಲೇನ ನಿನ್ನರ್ಧ ಆಯ್ನೆ ಅವು ಇಲ್ಲ ಬಿಡೋರ್ನತ್ತು ಬೊಕ್ಕ ನಾನು ಕೊಣಪುಣಿ ಕೊಣದೊಂಜಿ ಓಲಾನ್ಲ ಇಲ್ಲದೆದುರು ಬಿಡ್ಪುಣಿ ಇಲ್ಲಿ ಜನ ಕಂಡಿದೆ ಬಾಡ್ನು ಯಾನ್ ಪೋಪೆತ ಪೋದಾಯಿ ಬೊಕ್ಕ ಆ ಮುಜಿಗಾಸ್ತೆ ಅವೇ ಇಲ್ಲದೆ ಬರ್ಪುನು ಏನನೇ ಪತ್ತುನು ಬೊಕ್ಕ ಅಗಲ್ದ ದುಡ್ಡು ದೇತನು ಪೋಪುನು ಕಾಸು ಮಲ್ಪ ಏತು ಮಾರ ಎಂಕ್ ಪರತ್ತು ಪರತ್ತು ಬೊಡಿಂಡು ಅಂದ ಮುರುಂಕುಲು ಪರತ್ತುನ್ನೇ ಈತಿನಟಲ್ಲ ಇಜ್ಜಿ ಪೋದು ಏನನ್ನು ಒಂದು ತೊಟ್ಟಿಲ್ ಗಟ್ಟ ತೂಕ ಇಂಚಿ ಮಂಟೆ ಸಮಾಜ ನಿನ್ನೊಂದು ಹುಚ್ಚುದ ಅವಸ್ಥೆ ತುನ ಬೇಜಾರ ಬೇಜಾರ ಬೊಕ್ಕ ದಾಯಗೆ ನಿಕ್ಕು ಬೋಡ ಅಂಚ ಒಟ್ಟಾರೆ ಓಡೇಡಿ ತಿರ್ಗೆರೆ ಎಂಕದನೆ ತಾಯಿಗ್ರಾಚಾರ ನೇವಲು ನಾನು ಅವ್ಳು ಗೆಲ್ಲೇಲ್ ಪಗೆ ಪಂತೇನ ಈ ನಿಕ್ಕು ಸೇತ್ ಓ ಮುಲ್ಪ ಜಿಲ್ಲಲ್ ಬುಟ್ಟಿ ಏನಲ್ ಪಡ್ತಾ ಇಂಚ ತಿರ್ಗೊಂದು ಬತ್ತೀನಿ ಈ ಆತನ ಮೂಲೆ ಬಲಿ ಬರೋದಿಲ್ಲ ಈ ತಾತು ಬೈತಿರು ಮಾರಿ ಅತಿ ಕೊಚ್ಚಿ ನಿನ್ನಲ್ಲ ಪತ್ತದ ಬೊಕ್ಕ ಎನ್ನಲೆ ಕೊನೆ ಇಲ್ಲಿ ಇಲ್ಲಿ ಉಡುವೆ ಇತ್ತೆ ನಿನನತ ಪುಂಟುದನೆ ಎನ್ನ ನೇರ್ಲ ಪುಂಟು ಜರುತ್ತ ಎನ್ನ ಈ ಸಂಚನೆ ಇದ್ಯಾ ಉಂಡತ ನಿನ್ನ ಪಗತ್ತೆ ಯಾನ್ ಪೋಪೆ ಸತ್ಯ ಯಾನ್ ಪೋಪೆ ಒಳ್ಳೆ ಪತ್ತೆ ಪತ್ತೆನತ ಪತ್ತೆನ ತುಚ್ಚು ಗಾಡಿಗೆ ನಿಕ್ಕಿತೆ ನಾನು ವಾಯಿಲಲ್ಲಿ ಬಿಡ್ತೀನಿ ಅದು ಗೊತ್ತುಂಟಾ ವಾಯಿಲ್ ಬಿಡ್ತೀನಿ ವಾಯಿಲ್ ವಾ ಇಲ್ಲ ವಾಯಿಲಲ್ಲಿ ಬಿಡ್ತೀನಿ ಏರ್ ಗೊತ್ತುಣ್ಣ ಅಂಚ ಐನು ಸರಿ ಬಾನು ಈ ದಿಂಜ ಮೆಸ್ಸರಾಂಕರಲ್ಲಿ ಈ ದೆಟ್ಟಲ್ಲ ಸರಿ ಬೋಡು ಈ ಉಚ್ಚು ಅವನಿ ಮಂಡೆ ಅವ ಅಂತ ಪೋಪೆ ನಾನು ಪೋರ ಬಿದ್ದ ನಮಸ್ಕಾರ ಅಂಚ ಬೋಚಿ ಯಾನು ವಾ ಇಲ್ಲಲ್ಲಿಂದು ತೋಜವೆ ಆ ಇಲ್ಲಲ್ಲಿ ಬರೀಟಿ ಅಲ್ಲ ತೋಲ್ವೆ ಈ ಉಲಾಯ್ಬು ಯಾನು ಪಿದಾಯ್ತು ಏರಿಂದು ತೋಜಲ್ಲ ಪತ್ತನಾಗ ಹಾಗೆ ಅನು ತುಚ್ಚಿದೆ ನಲಿಪೂನಾಗ ಬಲ ನಲಿಪೂನಾಗ ನಲಿಪೂನಾಗ ಬಲ ನಲಿಪೂನಾಗ ನಲಿಪೂನಾಗ ಬಲ ನಲಿಪೂನಾಗ ಆಗ ಉಂಟು ನೆತ್ತ ಮಂಡೇಡಿ ಯಾಣಿದ್ದ ಪತ್ತದ ಎಂಕೆ ಉಬ್ಬಿವ ಇಸ ಉಬ್ಬಿವ ವಿಸರಟೈನತ್ಯ ಯಾನು ಉಬ್ಬಿನಿ ನಿಕ್ ನಿಕ್ ಇಸ ಉಬ್ಬಿನ ಎಂಚ ಮಾರೆ ಬಿಲೆ ತುಂಡು ಗೊತ್ತುಂಡ ಇಸೋಕು ಉಬ್ಬಿನ ನೀನಾನು ಕೇರ್ಪೆ ನೀನಾನು ತುಚ್ಚಿದಿತ್ತೆ ನಿಕ್ಕಂದುವೆ ಅಂಡತ್ತ ಮಾರೆ ತಿಕ್ಕನ ದಿನಕ್ಕೊಂಜಿ ಏಸ ಪಾಡೊಂದು ತಿಕ್ಕನ ಉಚ್ಚುನು ಮಾತ ಪತ್ತದು ಕೊಣತದ್ದು ಏರೇರ್ನ ಇಲ್ಲಲ್ಲಿ ಎದುರ್ದ ಬಾಕಿಲ್ಡೆ ಬುಡ್ದು ಪಿರವದ ಬಾಕಿಲ್ಡೆ ಈ ಉಚ್ಚು ಬತ್ತೇರೆ ವರ್ಪುನ ಆಯ್ತಾ ವಿಷಯ ಒಂದು ಇತ್ತೆ ಉಚ್ಚು ಇರ್ಲಲೇನು ಈರಗಂತ ಬಿಡ್ತೀನ ಅತ್ತ ಅವು ಹಾನೆ ಬಾಗಿಲು ಏನು ಉಚ್ಚುನು ಬತ್ತದು ಎಣ್ಣ ಇಲ್ಲಡಕಂತ ಬುಡ್ದು ಇರ ಪತ್ತೆರಲ್ಲ ಈಯ ಬೈದತ್ತ ಮಗ್ಗಾಯಿ ಅವನ ಬತ್ತಿಗೆ ವಿಸಗೆ ದಿನ ಉಚ್ಚದ ಬತ್ತಿ ಇಜ್ಜಿ ಐಟು ಇಸ ಉಂಡ ನಂಚೆಡೆ ಐತ ಕೂಲಿ ಬಲ ಬಲ ಪಲ್ಸ್ ಬಲ ಓಡೆ ಬತ್ತು ನಿನ್ನ ಎಂಚಿನ ನಿನ್ನ ಗರುಡ ರೇಖೆ ಮಾಜಿದ್ದೀನಿ ಉಚ್ಚು ಬತ್ತದತ್ತ ನಿನ್ನ ಬಲ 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 ಇತ್ತಿನಲ್ಲ ಮಾಜೋಡ್ ನಿನ್ನ ಬಲ ಅಂದವೋ ಮಂಡೆ ಸಮಾಜ ನಿನಾಯ ಎನ್ನ ತಪ್ಪಣ ಹೆಚ್ಚಿನ ತಪ್ಪಾಳಿಯ ಸತ್ಯ ಪನ್ಪೆ ಏತು ಸಂಸಾರ ಹಾಳು ಮಲ್ತ ಇಜ್ಜನ್ನ ಏತು ಇಲ್ಲ ಏನೇಲೆಪ್ಪು ನಿನ್ನ ಮೆಗ್ಯಾನ ಸಿದ್ದಪ್ಪನ ಮಗನ್ ಬಲ ಸಿದ್ದಪ್ಪನ ಮಗಿ ಬಲ ಬೈದಿನ ಹುಚ್ಚು ಒಂದ್ಯಾ ಬೈದಿನ ಹುಚ್ಚು ಅತ್ತನ್ನ ಈ ಬುರ್ತಿನ ಹುಚ್ಚು ಯಾನು ಬುರ್ತನ ಹುಚ್ಚು ಅವ್ವೆ ಪಾಪದ ಹುಚ್ಚು ತುಲಾ ಸತ್ಯ ಆ ಹುಚ್ಚು ಹಿಡ್ದು ಗೊತ್ತಾಂಡು ಐಟ ಇಸ ಉಂಡು ಎತ್ತ ಇಸದೆತ್ತದು ಇಲ್ಲಿಲ್ಲಡೆ ಬುಡ್ಪಾದು ಇಡೀ ಸಂಸಾರನು ಮಾತ ಹಾಳು ಮಲ್ತೊಂದುಲ್ಲ ನಿಕ್ಕ ಜೀವನ ದೆಪ್ಪೆರೆ ಉಂದು ಯಾವಡ ಮಾರೆ ಓಲ ಮಾರ್ಗದ ಬರಿಟು ಕುಂಟು ಬಾರ್ದು ನಟ್ಟೆರ ಸನ್ಯಾಣಿಕ್ ಅಂದಯ ನಾಗೆ ಬಂಡ ದಾನೆಂದೈ ಈ ತುಳುನಾಡು ಆರಾಧನೆ ಮನಪುಳ ಚಿತ್ತಿನ ವಾರಿ ಮಲ್ಲ ಒಂಜಿ ಶಕ್ತಿ ಐಕ ಐತವೇ ಆಯ್ನ ಒಂಜಿ ಭಕ್ತಿ ಶಕ್ತಿ ಮಾತ ಉಪ್ಪುಂಡು ಗೊತ್ತಾಗತ್ತಾ ಹುಚ್ಚುಗು ಮರ್ಯಾದಿದ್ದೆ ಮಾರೆ ಅಂಚಿನಲ್ಪ ಐಕೊಂಜಿ ಸ್ವತಂತ್ರ ಕೊರಂದೆ ಆಯ್ನ ಪತ್ರ ಬಾರ್ದು ಆಯ್ತ ಕೂಲಿಗೆ ಎತ್ತದು ಆಯ್ತ ಇಸಗೆ ಎತ್ತದು ದುಡ್ಡು ಏರಿಯ ಮಾಮು ಈರೇನ್ ಲೆಪ್ಪುಗ ನಾನು ಎಂಕ್ಲೆಗ್ ಹುಚ್ಚುಲೆಗಳ ತೂನ ಭಕ್ತಿ ಬಿಟ್ಟು ಎಂಕಲ್ನ ಬಗ್ಗೆ ಎಡ್ಡೆ ಗೌರವ ಉಂಡಿರಿ ತುಲ ಮಾರೆ ಐಕ್ ಇಂದ ಓ ಮಾರಿ ಬತ್ತನೆಯ ನನ್ನ ಅಂಡಲ್ಲ ನೆನೆಪ್ಪುದಿಲ್ಲ ನಿನ್ನ ಲೆಕ್ಕ ಹುಚ್ಚು ಪತ್ತು ನಕ್ಕಳಿಂದ ಮಸ್ತ್ ಜನ ಪೇರು ಊರುಡು ಅಕಲು ದಾಯಿತೆಗೆ ಪುನಿ ಒಂಜಿ ವಿಸತ್ತ ಹುಚ್ಚು ಬೇತೇರ್ನಲ್ಲ ಪಾಪದಕ್ಕಲು ಇಲ್ಲಡೆ ಬೊಗ್ಗುಂದಾಂಡ ಅಕ್ಲೆಗ ಇನ್ನು ಕೆರಿಯರ ಮನಸ್ಸು ಪೂಜಿ ಅಂಚಂಡ ಅಕ್ಲೆಗ ಪತ್ತೆರ ಆಪೂಜಿ ಆ ಪೊರ್ತುಡು ನಿಕ್ಲು ಪೋದು ಆಪತ್ತದ ಪೊರ್ತುಡು ಪೋದು ಅಕ್ಲೇನು ಕಾಪ್ಯರ ನಿಕ್ಲೆಗ ಆ ವಿದ್ಯೆ ಇಪ್ಪುನು ದೇವೇರ್ ಕೊರ್ತುನಾವ ಇಂಚ ತಿಕ್ಕನಲ್ಪ ಎಡ್ಡೆ ಉಚ್ಚುನು ಪತ್ತೊಂದು ಪೋದು ಐತ ವಿಸದೆತ್ತದು ಅಂಚಿಡ್ದು ಇಸೋಲ್ನ ಕೊರ್ಪುನು ಇಂಚಿಡ್ದು ಏರೇರ್ನ ಪಾಪದಕ್ಕಲ್ನ ಇಲ್ಲಡೆ ಬುಡ್ದು ಅಕ್ಕಲ್ಡ ಕಾಸು ಮಲ್ಪೆರೆ ಕೊರ್ತುನತ್ತಾವ ಕೂಲಿ ಕೂಲಿ ದೆಪ್ಪು ಅತ್ತಾಯಿ ಎಣ್ಣೆನ್ ದೆಪ್ಪು ಬಲ ಬಲ ಎಣ್ಣೆನ್ ದೆಪ್ಪ್ಯ ಬಲ ಎಣ್ಣೆನ್ ದೆಪ್ಪು ನಾ ಬಲ ಎನ್ನ ಕೂಲಿ ಉಂಟು ಎಂಕಿನ ಬೇತ ಕೂಲಿ ಕೂಲಿ ಅತ್ಯ ಇಸ ದೆಪ್ಪುನೆಕ್ ಕೂಲಿ ದೆಪ್ಪುನ್ ಮನ್ಪುನು ಉಚ್ಚಾದ ಅಂಬಿಯ ಎಂಚಿನಾಡು ನನ ನಿನ್ನ ಮೋನೆ ಈ ಊರುಡು ತೂಯರ ಮಿನಿ ತಿಕ್ಕುಂಡ ಮಗ್ಗಾಯಿ ದನಿಕ್ಲೆ ಇನಿಕೆ ಉಂತಾವಡಿ ವಿಷ ಎಂಜಿನ ಅಂದ್ ಎಂಕ್ಲ ಅರ್ಥ ಅಂಡು ಅಂದ್ ಯಾನ ವಿಷತ್ತ ಉಚ್ಚಿಲೇನು ಪೂರ ಪತ್ತದೈತ ವಿಷಾನು ಐದೊಕ್ಕ ಈ ಕೆಲವು ಬೊಡ್ಚಣ್ಣ ವ್ಯವಹಾರಲೇಡು ಪೂರ ಯಾನ ಮಲ್ತೊಂದು ಇತ್ತನ ಅಂದ್ ಆಂಡ ಇತ್ತ ಅರ್ಥ ಅಂಡ್ ಉಚ್ಚುಲು ಒಂದು ಪನ್ಪುಣ ವತ್ತ ಅವು ಪೂರ ಒಂಜಿ ಬಜ್ಜಿ ಸೂಕ್ಷ್ಮ ಜೀವಿಲು ಐಕ್ಲೆಗೆ ಪೂರ ದಿಂಜ ನಮ್ಮ ಬೇನೆ ಕೊರಿಯರ ಬಲ್ಲಿ ಐಕೊಂಜಿ ಎಲ್ಲಿಯ ಪಿಜಿನು ತುಚ್ಚಿಂದಲ್ಲ ಯಾವ ಅವು ಬದುಕುಜಿ ಅಂಚ ಆದಿಪ್ಪುನಗ ಅಂಚಿನ ಸೂಕ್ಷ್ಮ ಜೀವಿಲೇನು ಪತ್ತುನಂಚಿತ್ ನಾವು ವೃತ್ತಿ ಆದಿಪ್ಪರ ಬಲ್ಲಿ ಅವು ಪ್ರವೃತ್ತಿಯಾದ ಐತ ಜೀವನ ಒರಿಪುನಲ್ಪ ಮಾತ್ರ ನಮ್ಮ ರಕ್ಷಣೆ ಮಲ್ಪೊಡಾಯನ ಬುಡ್ನುಂದಂಡ ಐತ ಪುದರ್ಡ ಪಣವು ಮಲ್ಪುನವು ತಪ್ಪು ಬೊಕ್ಕ ನಮ್ಮ ಈ ಬದುಕುನಂಚಿತ್ನ ಈ ಸರ್ವಧರ್ಮದ ತುಳುನಾಡು ಈ ತುಳುನಾಡು ಪನ್ಪುನವು ನಾಗನ ಜಾಗೆ ಅಂದ ಲೆಕ್ಕ ಅಂಚಿನ ಜಾಗೇಡು ಉಂತೊಂದು ನಾಗನ ಪತ್ತಿನಕ್ಕೆ ನಮ್ಮ ಪಣವು ಆನ ಜಾಗೇಡು ಉಂತೊಂದು ಆಡನೆ ಬಾಡಿಗೆ ತೊಂದೊಂದಂಡ ಆಗ ಪೆಟ್ಟ ತಂದೆ ಮರ್ದುಂಡ ಮಾತ ಬುಡು ಒಂಜಿ ನಾಗೆ ಮಿನಿ ಸೈತಿನ ಮಿನಿ ಸಾದಿಡು ತೂವರ ತಿಕ್ಕುಂಡ ಐಕೊಂಜಿ ಏತು ಮರ್ಯಾದೆ ಕೊರ್ಪೇರು ಗೊತ್ತುಂಡ ಒಲ್ದು ಕುಂಟು ಬಾರ್ದು ಐಕ್ ಪಣವ ಬಾರ್ದು ಐಕ್ ಐಕ್ ಆಪಿನ ಕ್ರಿಯೆಯನ್ನು ಪೂರ ಮಲ್ಪೇರು ಕೆಲವು ಕಡೆ ಇಲ್ಲ ಒಂಜಿ ವೃತ್ತಿ ಮಲ್ತದೇರು ಮಲ್ತದೇರು ಇನ್ನಿತ್ತೆ ಇನ್ನಿತ್ತೆ ಮಾರ್ಗದ ಇಪೆದ ಮೇಟ್ ತೆರ್ನ ಎಲ್ಲೆ ಮಾರ್ಗದ ಅಪೆದ ಮೇಟ್ ನಾಗನ್ ಬತ್ತೊಂದು ದೇವಸ್ಥಾನದ ಬಾಕಿಲ್ಡ್ ನಾಗನ ಚಿತ್ರ ಗೆತ್ತಿಯರು ತೀರ್ಥ ಕೊರ್ಪುನ ಚಮಚದ ಕಡೆಟ್ಟು ನಾಗನ ಚಿತ್ರ ಮಲ್ತೇರು ದಾಯೆಗೆ ಆಡವು ನಂಚಿನ ಪೂಜೆ ಮಲ್ಪನಾಗ ಆಡವುನ ಮನಿತ ಕಡೆಟ್ಟು ನಾಗನ ಕೆತ್ತಿಯರು ದಾಯೆ ಇಂದು ನಾಗನ ಭೂಮಿ ಬಂಡದು ಮುಲ್ಪ ಎಂಕ್ಲೆ ನಾಗನಕ್ಲೇನ್ ಒಂಜಿ ಒರಿಪ್ಪುಲೆ ಮಾರಿ ಎಂಕ್ಲೆಗ್ಲ ಮರ್ಯಾದೆ ಉಂಡು ಖಂಡಿತವಾದ ಬೊಕ್ಕ ಅವು ಮಾತ್ರ ಅತ್ತು ನನಲ ಪನ್ಪುಣಂದಾಂಡ ನಾಗಾರಾಧನೆ ಮಲ್ಪುನವು ತಪ್ಪತ್ತು ಆಂಡ ನಾಗಾರಾಧನೆ ಮಲ್ಪುನಲ್ಪ ಮಂಜೊಲ್ದ ಬೊಡಿನ ಬಿರ್ಕುದು ಐಕ್ ನಿಜ ಉಚ್ಚುಗು ಬೇನೆ ಮಲ್ತದು ಐತ ಜೀವಗು ಹಾಳಾಪಲೆ ಕಂಚಿತ್ನ ಇವು ಮಾತ ಸೊತ್ತುಲುಲ್ಲನ ಐನ ಉಪಯೋಗ ಮಲ್ತದ ನಮ್ಮ ನಾಗಾರಾಧನೆ ಮಲ್ತದ ದಾದ ಪ್ರಯೋಜನ ಅಪಗಂದಾಂಡ ಎಡ್ಡೆ ಜಾಗೆಡ್ ನಮ್ಮ ನಾಗಾರ್ದು ಒಂಜಿ ನಮ್ಮ ಕುಟುಂಬಗು ಬರ್ಪನಂಚಿತ್ನ ದೋಷಲು ಉಂಡ ಅವು ದೂರ ಆವಡ ಪನ್ಪುನೆಕ್ ನಮ್ಮ ನಾಗನ ಅಂಚಿನ ಒಂಜಿ ಪುಣ್ಯಕ್ಷೇತ್ರಗು ಪೋದು ಪೂಜೆ ಮಲ್ಪಾಬ ಐನ ಪೂರ ಮಲ್ಪನೆಡ್ದು ನಮ್ಮ ಕೈತಲ್ ಇತ್ತನ ಅಂಚಿತ್ನ ಎಡ್ಡೆಡ್ಡೆಂತನ ಉಚ್ಚುಲೆದ ಜೀವ ಒರಿಪುನಲ್ಪ ಐಕಲೆನ ಐಕಲ್ನಾತಿಗೆ ಬದುಕರ ಬುಡ್ದು ಐತ ಸಂತತಿನ ಬುಲೆಪಾವನಲ್ಪ ಯಾಲ್ನ ಮನಸ್ಸು ಮಲ್ಪನ್ನ ತಪ್ಪು ತಪ್ಪೊಂದು ಗೊತ್ತಾನ ತನಿಕ್ ಎಂಚ ಕಾಡು ಎತ್ತೊಂದು ಬೈದಾನ ಅಂಚೆಲೆ ಕೊಡದು ಕಾಡು ಬಿಡು ಬಿಡು ನಲಿಪು ನಾಗ ಬಲ ನಲಿಪು ವೇಗ ನಲಿಪು ನಾಗ ಬಲಿಪು ವೇಗ ಆಶ್ಲೇಷ ಪೂಜೆಯ ಪಡೆಯೋ ಸುಬ್ರಹ್ಮಣ್ಯ ಸ್ವಾಮಿ ಆದಿಶೇಷ ಹುತ್ತಕ್ಕೆ ಆಕಳ ಹಾಲ ತಂದಿರುವೆ ಆಶ್ಲೇಷ ಪೂಜೆಯ ಪಡೆಯೋ ಸುಬ್ರಹ್ಮಣ್ಯ ಸ್ವಾಮಿ ಆದಿಶೇಷ ಹುತ್ತಕ್ಕೆ ಆಕಳ ಹಾಲ ತಂದಿರುವೆ ನವಿಲ ಹೆಗಲ ಮೇಲೆ ಕುಳಿತ ನಟರಾಜನ ಸುತನೇ ನವಿಲ ಹೆಗಲ ಮೇಲೆ ಕುಳಿತ ನಟರಾಜನ ಸುತನೇ ಅನುದಿನ ನಿನ್ನಯ ಸ್ಮರಣೆಯ ಮಾಡುವೆ ಸ್ವಾಮಿ ಷಣ್ಮುಖನೇ ಆಶ್ಲೇಷ ಪೂಜೆಯ ಪಡೆಯು ಸುಬ್ರಹ್ಮಣ್ಯ ಸ್ವಾಮಿ ಆದಿಶೇಷ ಹುತ್ತಕೆಯ ಕಳಹಾಲ ತಂದಿರುವೆ. ಹರುಷದಿ ಬಕುತರ ಪುರಬಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ. ಯಕ್ಷ ತೆಲಿಕೆ.